This program is brought to you by Sun Premium Refined Sunflower Oil. Powered by Citadel Developers and Amrit Noni. Arogyada Bharavase. Co-sponsored by Janapriya Rice, Calci Bright Toothpaste and Toothbrush, Love Mark Beauty Soap, Satyanath Stores, Abharana Timeless Jewelry, Bangalore, Aruna Masala, Taste and Trust since 1980, McCoy, a promise of happiness, Manasa Amusement Park, KT Specialty, Bhargav Enterprises, The Raymond Shop, Birth Beyond, Unity Hospital, Baby Cop Pravahi Quad, Makeup Partner, B+, Wardrobe Partner, Costume Cottage. ಹೇಗಿದ್ದೀರಾ? ಎಲ್ಲಿಂದ ಬಂದದ್ದು? ಉರ್ವ, ಮ್ಯಾಂಗ್ಳೂರ್. ಉರ್ವ, ಇಲ್ಲಿ ಹತ್ತಿರ. ಸೊ ಹೇಳಿ ಅಮ್ಮ, ನಿಮ್ಮ ಹೆಸರು, ನಿಮ್ಮ ಕೊರಿಯೋಗ್ರಾಫರ್, ನೀವು ಹೇಗೆ ಪ್ರಿಪೇರ್ ಮಾಡಿದ್ದೀರಾ, ಎಷ್ಟು ಟೈಮ್ ತಗೊಂಡ್ರಾ, ಈ ಸ್ಟೇಜಿಗೆ ಯಾಕೆ ಚೂಸ್ ಮಾಡಿದ್ದೀರಾ ನೀವು? ಕೊರಿಯೋಗ್ರಾಫರ್ ಬೈ ಮೈ ಸೆಲ್ಫ್. ಓಕೆ. ಆ್ಯಕ್ಚುಲಿ 2 days ತಗೊಂಡಿದ್ದೇನೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡಲಿಕ್ಕೆ. ಓಕೆ. ಬಿಫೋರ್ 10 years ಮುಂಚೆ ಎಲ್ಲ ಕಾಲೇಜ್ ಪರ್ಫಾರ್ಮೆನ್ಸ್ ಲೈಕ್ ಅದರ್ ಸ್ಟೇಟ್ಗೆಲ್ಲ ಹೋಗ್ತಿದ್ದೆ ಪರ್ಫಾರ್ಮೆನ್ಸ್ ಮಾಡಲಿಕ್ಕೆ. ಸೊ ಇದು ಸ್ಟೇಜ್ ಅಂದರೆ ಆಫ್ಟರ್ 10 years ನಂತರನೇ. ಆಫ್ಟರ್ 10 years ನಂತರ ನೀವು ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಾಡ್ತೀರಾ, ಅದನ್ನು ನೀವು ಡಾನ್ಸ್ ಮಮ್ಮಿಯನ್ನೇ ಸೆಲೆಕ್ಟ್ ಮಾಡಿದ್ದೀರಾ. ವೆರಿ ಗುಡ್. ಸೊ ನಿಮ್ಮದು ಸ್ಟೈಲ್ ಯಾವುದು? ನೀವು ಯಾವುದಾದ್ರೂ ಫಾರ್ಮಲ್ಲಿ ಟ್ರೈನ್ ಆಗಿದ್ದೀರಾ? ಇಲ್ಲ. ಓಕೆ. ಸೊ ಯು ಆರ್ ಅ ರಾ ಡಾನ್ಸರ್, ಯಾವ ಸ್ಟೈಲ್ ಕಲಿಸಿದ್ರು ನೀವು ಮಾಡ್ಬೋದು. ಎಸ್. ಎಸ್. ಓಕೆ. चक्का चक चक्का चक है तू, हाय चक्का चक चक्का चक हूँ मैं, हाय चक्का चक चक्का चक है तू, हाय चक्का चक चक्का चक हूँ मैं। टपती दोपहर सी लड़की की लहर सी मेरी जैसी चाहिए तेरे जैसे को, फूलों वाली डाली भी हो, चुम्मा भी हो, गाली भी हो, बोलो कैसी चाहिए तेरे जैसे को। पलंग टूटता पहली रात सारा मोहल्ला करता बात, हुई किसके साथ, हाय चक्का चक चक्का चक है तू, हाय चक्का चक चक्का चक हूँ मैं, हाय चक्का चक चक्का चक है तू, हाय हाय चक्का चक चक्का चक हूँ मैं। Stop the music. Yes. Thank you. Thank you. Thank you. Hi Lekita. ಹಲೋ ಸರ್. ಎಂಚನ್ ಪರ್ಫಾರ್ಮೆನ್ಸ್ ಮಂದಿ ಬಕ್ಕ ಮಸ್ತ್ ಹೆಡ್ ಆ್ಯಂಡ್ ಬಚ್ಚಿಂಡ್ ಈಜಿ. ಓಕೆ. ಐ ಥಿಂಕ್ ಕೆಲವೇ ಒಂಜಿ ಪರ್ಫಾರ್ಮೆನ್ಸ್ನ ತೂಂದೇ ಉಪ್ಪುಗಂದ ಅಪ್ಪುಂಡು. ಸೊ ಅಂಚಿಂದ ಒಂಜಿ ಪರ್ಫಾರ್ಮೆನ್ಸ್ ಇನ್ನು ಎಂಕ್ ಲಿಖಿತನ ತೂಯಲ್ತಿಕ್ಕನು. ವೆರಿ ಗುಡ್. ಡ್ಯಾನ್ಸ್ ಪಂಡಕ್ಕೆ ಬರೀ ಸ್ಟಂಟ್ಸ್ ಮಂತದ್ದು ಅತ್ತು ಮಸ್ತ್ ಪವರ್ಫುಲ್ ಸ್ಟೆಪ್ಸ್ ಪಂಡನೆ ಡ್ಯಾನ್ಸ್ ಅತ್ತು. ಡ್ಯಾನ್ಸ್ಗೆ ಐತನೇ ಒಂಜಿ ವೆರೈಟೀಸ್ ಆಫ್ ಡ್ಯಾನ್ಸಸ್ ಉಂಡು. ಇಂಡಿಯನ್ ಫಾರ್ಮ್ಸೇ ದೊತ್ತೊಂಡ ಬೇತೆ ಬೇತೆ ಫಾರ್ಮ್ಸ್ ಐತ ಒಂಜಿ ಮ್ಯಾಜಿಕ್ ಉಂಡು. ಸೊ ಇತ್ತ ಯಕ್ಷಗಾನ ಪಲ್ಟಿ ಪಾಂಡ ಎಲ್ಲ ಆಕ್ಸೆಪ್ಟ್ ಮನ್ಪಿಜರ್ ರೈಟ್ ಅಂಚಿನ. ಹಾಂ. ಸೊ ಬಾಲಿವುಡ್ಲ ಕೆಲವೊಂಜಿ ಸಾಂಗ್ಸ್ನ ಇಂಡಿಯನ್ ಫಾರ್ಮ್ನ ಬ್ಲೆಂಡ್ ಮಂತ್ ಬಂದೆ. ಸೊ ಅಂಚಿಂದ ಒಂಜಿ ಡ್ಯಾನ್ಸ್ ಹೆಂಗೆ ತೂಯರೆ ಇನ್ನಿ ಡ್ಯಾನ್ಸ್ ಫಾರ್ಮ್ ಡ್ಯಾನ್ಸ್ ತಿಕ್ಕನ್ ವಿತ್ ಪರ್ಫೆಕ್ಷನ್ಸ್. Yes, of course, you are selected from my side. All the best to you. Thank you, sir. Thank you so much. ಸೊ 10 ವರ್ಷ ಆಯ್ಬೇಕೈತ ಪ್ರಿಪೇರ್ ಮಾಡ್ತೀನಿ ಒಂದು ದಹೆ ಪಂಡ ಇರ್ನ ಆ ಗ್ರೇಸ್ ಕೆಲವುದೇ ಡಾನ್ಸರ್ಸ್ ನಕ್ಲಿಗೆ ಆ ತಾಳ ಜ್ಞಾನ ಒಪ್ಪುಂಡು ಇರು ಕೆಲವು ತಕ್ಕದ ಅನ್ಪೇರಿ ಎತ್ತೇ ಎಡ್ಡ ಡಾನ್ಸರ್ ಅಂಡಲ್ಲ ಆಫ್ ಬೀಟ್ ಪೋಪೇರಿ ಸಹ ಇಮಿಡಿಯೇಟ್ ಒಂಜಿ ಆಫ್ ಬೀಟ್ ಪೋಂಡಲ್ಲ ಅಕ್ಲಿಗೆ ನೆಕ್ಸ್ಟ್ ಟೈಮ್ ಕ್ಯಾಚ್ ಬತ್ತರ ಕಷ್ಟ ಹಾಕೊಂಡು ಕೆಲವು ಡಾನ್ಸರ್ಸ್ ನಕ್ಲಿಗೆ ಆ ತಾಳ ಜ್ಞಾನ ಒಪ್ಪುಂಡು ಆ ಒಂಜಿ ಗಾಡ್ ಗಿಫ್ಟ್ ಅಂದೇ ಬಂದಿದೆ.
ಸೊ ಈರೆಗ ಆ ತಾಳಜ್ಞಾನ ಉಂಡು ಆ ಬೀಟ್ ಪತ್ತುನ ಈರ ಸರ್ ಪಂಡಿನ ಅಂಚನೆ ಡ್ಯಾನ್ಸ್ ಪಾಂಡೆ ಈರು ಸ್ಟೇಜಿನ ದರ್ತ್ ಪಾಡೋಡು ಹತ್ತು ನಲಿಪೋಡು ಅಂಚಿಪೋಡು ಎಲ್ಲಿಯ ಖಾಲಿ ಇಮೋಷನ್ಸ್ ಫೇಸ್ಡ್ಲ ಗೊಬ್ಬಲಿ ಆ ಗ್ರೇಸ್ಡ್ಲ ಒಂಜಿ ಡ್ಯಾನ್ಸನ್ನು ಮಲ್ತು ತೋಚ್ಪಾಲಿ ಪಂದು ಇರು ಮಲ್ತು ತೋಚ್ಪಾಲಿ ಸೊ ಡೆಫಿನೆಟ್ಲಿ ಇರೇಗ ಕೊರಿಯೋಗ್ರಾಫರ್ ಒಂಜಿ ಅಂಚಿಂತ ಮತ್ತು ಈರೆ ಸಿಲೆಕ್ಟ್ ಮಲ್ಪಾರ ಇರೇಗ ಒಂಜಿ ವೇಳೆ ನೆಕ್ಸ್ಟ್ ರೌಂಡ್ ಸಿಲೆಕ್ಟ್ ಆಂಡ ಇರು ಕೊರಿಯೋಗ್ರಾಫರನ್ನು ಸಿಲೆಕ್ಟ್ ಮಾಡ್ದಂತ ಇರ್ನ ಸ್ಟೈಲಿಗೆ ತಕ್ಕಂತಿನೇ ಕೊರಿಯೋಗ್ರಾಫರನ್ನು ಸಿಲೆಕ್ಟ್ ಮಾಡ್ಲೆ ದಾಯಪಂಡ ಕುಡೊಂಜಿ ಸ್ಟೈಲಿನ ಕಲ್ಪನಾಗ ಯು ಟೇಕ್ ಟೈಮ್ ಮತ್ತೆ ಬೊಕ್ಕ ಇಂಕ್ಲ ಅವು ಟಾಸ್ಕ್ ಕೊರ್ನಾಗ ಇರೇಗ ಬೆತ್ತ ಬೆತ್ತ ರೌಂಡ್ ಕೊರ್ನಾಗ ದೆನ್ ಓಕೆ ಅಂಡ್ ಲಿಖಿತ ಆ್ಯಡ್ ಆನ್ ದಿಸ್ ಒಂಜಿ ಬಾಲಿವುಡ್ ಪರ್ಫಾರ್ಮೆನ್ಸಿಗೆ ಪರ್ಫೆಕ್ಷನ್ಸ್ ದಾದ ಬೋಡಿತನು ಒಂಜಿ ಡಾನ್ಸ್ ರಿದಮ್ ಸೆನ್ಸ್ ಎಕ್ಸ್ಪ್ರೆಷನ್ಸ್ ಆ್ಯಂಡ್ ಕಂಟ್ರೋಲ್ ಆಫ್ ದ ಬಾಡಿ ಅವು ಮೂಜೆಲ ತಿಯರ್ತಿಕನ್ ಓಕೆ yes definitely I'll say yes you are selected and it is an for us it's an golden award performance okay come and take your gold medal thank you Dance, mommy, dance. Dance, mommy, dance. Dance, mommy, dance. Dance, mommy, dance. ನಮಸ್ತೆ ನಮಸ್ತೆ ಇರ್ನ ಪುದರ್ ಬಗ್ಗೆ ಇರ್ನ ಇಂಟ್ರೊಡಕ್ಷನ್ ಕೊರ್ಲೆ ಎನ್ನ ಪುದರ್ ಜ್ಯೋತಿ ಎನ್ನ ಊರು ತೂಮಿನಾಡು ಬೊಕ್ಕ ಪ್ರೆಸೆಂಟ್ಲಿ ಯಾನ್ ವರ್ಕ್ ಮಂತೊಂದುಪ್ಪುನ್ ಬ್ಯಾಂಗ್ಳೂರುಡು ಓಕೆ ಎನ್ನ ಇಲ್ಲಡು ಯಾನು ಎನ್ನ ಹಸ್ಬೆಂಡ್ ಬೊಕ್ಕ ಎನ್ನ 3 ವರ್ಷದ ಬಾಲೆ ಬೊಕ್ಕ ಮಾಮಿ ಮಾಮು ನೊಟ್ಟಿಗೆ ಒಪ್ಪನ ಒಂಜಿ ಎಲ್ಲಿಯ ಫ್ಯಾಮಿಲಿ ಓಕೆ ಫೈನ್ ಇರ್ ತುಮಿನಾಡು ಬೈ ದ ನಿಯರ್ ಬೈ ಮಂಜೇಶ್ವರ್ ಅತೆ ಎಸ್ ಎಕ್ಸಾಕ್ಟ್ಲಿ ಐ ಆಮ್ ಪ್ರೌಡ್ ಆಫ್ ದಟ್ ಆ್ಯಂಡ್ ಜೆ ಪಿ ತುಮಿನಾಡು ಇಸ್ ಸೇಮ್ ನೇಟಿವ್ ಆ್ಯಂಡ್ ಪ್ರಕಾಶ್ ಕೆ ತುಮಿನಾಡು ಓಕೆ ಸೊ ಇರ್ನ ಊರು ದೆಡೆ ಟ್ಯಾಲೆಂಟೆಡ್ ಜನಕಲ್ ಪುದರ್ ಮಂದಿರ ಸೊ ನಾನೊಂಜಿ ತುಮಿನಾಡ್ದ ಪುದರ್ ಮಿತ್ತು ಕೊನೋಡಿ ಇರ್ ಬೈದಾರ ಡ್ಯಾನ್ಸ್ ಫಾರ್ಮ್ ಡ್ಯಾನ್ಸಿಗೆ ಆ್ಯಂಡ್ ಇರ್ ಪಂಡರ್ ಇರ್ ಬ್ಯಾಂಗ್ಳೂರು ನಂದು ಸೊ ಬ್ಯಾಂಗ್ಳೂರು ತುಮಿನಾಡು ಎಂಚ ಕನೆಕ್ಷನ್ಸ್ ಇತ್ತು ಲೈಕ್ ಪಂಡ ಯಾನ್ ವರ್ಕ್ ಫ್ರಮ್ ಹೋಮ್ ಪುಟ್ಟದಿನ ಊರು ತುಮಿನಾಡು ಕುಡ್ಲಾ ಪುಟ್ಟಿದಿನ ಊರು ಕುಡ್ಲಾ ಪಪ್ಪಮ್ಮನ ಕುಲ್ಪೋದ್ ಸೆಟ್ಲ್ ಆತೀನಿ ಕೇರಳ ಕರ್ನಾಟಕ ಬಾರ್ಡ್ ದಟ್ ಈಸ್ ತುಮಿನಾಡು ಮದಿಮೆ ಆತೀನಿ ಕಾಂಜಂಗಾಡು ಕೇರಳ ನಿಯರೆಸ್ಟ್ ಟು ಬೇಕಲ್ ಫೋರ್ಟ್ ಓಕೆ ಸೊ ವರ್ಕ್ ಮಲ್ತೊಂದು ಪುನಿ ಬ್ಯಾಂಗ್ಳೂರ್ ಓಕೆ ಮೆನ್ನ ಇಂಟ್ರೊಡಕ್ಷನ್ ರೂಟ್ ಮ್ಯಾಪೇ ಮನ್ಪಲ್ಲಿ ಓಕೆ ಫೈನ್ ಇತ್ತ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಬಗ್ಗೆ ಎಂಚ ಇತ್ತ ಬ್ಯಾಂಗ್ಳೂರು ಇರ್ ವರ್ಕ್ ಮಂತೊಂದುಲರ್ ಇತ್ತ ಉಪ್ಪುನ ಬ್ಯಾಂಗ್ಳೂರು ಇತ್ತ ಕುಡ್ಲಗ್ ಎಂಚ ಟ್ರಾವೆಲಿಂಗಾ ಬ್ಯಾಂಗ್ಳೂರ್ ದಿಡಮುಟ ಹಾಂ ಟ್ರಾವೆಲಿಂಗ್ ಎನ್ನ ಪ್ರಕಾರ നമ്മടെ ಪ್ರತಿಭೆ ಇತ್ತಂಡ ಅವೇನ್ ತೋಚ್ಪಾಯರ ನಮ್ಮ ವಾ ಪ್ಲಾಟ್ಫಾರ್ಮ್ ಪೋರೆಗ್ಲ ರೆಡಿ ಪೋಡ್ ಪಂದೆ ಅನ್ ಪನ್ಪುನ್ ವಾವ್ ದಟ್ಸ್ ಒನ್ ಗುಡ್ ಸೈನ್ ಕರೆಕ್ಟ್ ಇರ್ ಪಣ್ಣ ಸೊ ಇರ್ ಬ್ಯಾಂಗ್ಳೂರ್ದು ಇಡೆ ಜರ್ನಿ ಮಂತ್ ಬರ್ತದೆ ಆಡಿಷನ್ ಕೊರೊಂದಲ್ಲ ಕರೆಕ್ಟ್ ಬೈಯಾಗ ಜಸ್ಟ್ ರೀಚ್ ಆಯ್ನಾತ್ರೆ ಅಂಡ್ because only 4 days week off uppun namakku okay so it battada so performance dance practice pura bangalore choreography ire mantara at bangalore yane mante so ir choreograph mandar so bangalore baidar very proud of you aa ಊರುದು ಇಡೆಮುಟ ಇರ್ನ ಒಂಜಿ ಟ್ಯಾಲೆಂಟ್ ಪ್ರೂವ್ ಮನ್ಪರೆಗೋಸ್ಕರ ಬೈದರ್ all the best to you ಎಡ್ಡೆ ಕೊರ್ಲೆ ನಾ ಬೆಸ್ಟ್ ಕೊರ್ಲೆ okay thank you so much में
ಜ್ಯೋತಿ ಎಂಚ ಒಂದುಂಡು ಇರೇಗ ಕುಡ್ಲಾಕ್ ಬರ್ತದೆ ನಮ್ಮನೆ ನಮ್ಮ ಟಿವಿ ಪರ್ಫಾರ್ಮೆನ್ಸ್ ಮಲ್ತೊಂದುಲ್ಲಾರು ಬ್ಯಾಂಗ್ಳೂರಿಗೆ ಪೋತಾರೆ ಎಂಚ ಫೀಲ್ ಒಂದುಂಡು ಮಸ್ತ್ ಖುಷಿ ಒಂದುಂಡು ಬಿಕಾಸ್ ಇನಿ ತೋರ ಪೋಂಡ ಮಸ್ತ್ ಆಡಿಯನ್ಸ್ ಒಲ್ಲೇರು ಆ್ಯಂಡ್ ಈವನ್ ನಿಖಲಂಚಿನ ಜಡ್ಜ್ಮೆಂಟ್ಸ್ನ ಎದುರು ಸೊ ಆಫ್ಟರ್ 2 years ಬ್ಯಾಕ್ ಅಗೇನ್ ಬ್ಯಾಕ್ ಟು ಸ್ಟೇಜ್ ಮಸ್ತ್ ಖುಷಿ ಒಂದುಂಡು ಓಕೆ ಎಂಕಿರ್ನ ಡಾನ್ಸ್ ಖುಷಿ ಅಂತ ಡಾನ್ಸ್ನ ಎಂಜಾಯ್ ಮಲ್ತೊಂದಿತ್ತಾರೆ ಓಕೆ ಇಟ್ಸ್ ವೆರಿ ನೈಸ್ ಕೊರಿಯೋಗ್ರಫಿ ಕೊರಿಯೋಗ್ರಫಿ ಮಲ್ತೀನಿ ಈರೆ ಮಲ್ತೀನಿ ಆಂಡ್ ಎಂಕ್ ಒಂಚೂರು ನಲ್ಲ ಒಂಚೂರು ಎಫರ್ಟ್ ಪಾಡೋದು ಬಂದು ಮಿಡ್ಲು ಒಂತಂತ ಸ್ಟೆಪ್ಸ್ ನೆನಪು ಮಲ್ತೊಂದಿತ್ತಾರೆ ಬ್ಲಾಂಕ್ ಹೊಂದಿತ್ತಾರ ಎನರ್ಜಿ ಡ್ರಾಪ್ ಹೊಂದಿತ್ತೇನೆ ಸ್ಟೆಪ್ ಮರತ್ತಿನತ್ತು ಬನ್ಪಿನಿ ನಾನು ಅವು ನೆಕ್ಸ್ಟ್ ಸ್ಟೆಪ್ಗೆ ಅಂದಾದ ಮಲ್ಪಡು ಒಂಚೂರು ಪ್ರೀ ಪ್ಲಾನ್ ನಮ್ಮ ಒಂಜಿ ಹೊರ ಆ್ಯಸ್ ಅ ಡಾನ್ಸರ್ ಯಾನದು ಆ್ಯಸ್ ಅ ಡಾನ್ಸರ್ ಪರ್ಫಾರ್ಮರ್ ಅಂಡ ಒಂಜಿ ಕೆಲವೊಂದು ಸ್ಟೆಪ್ಸ್ ಯಾನು ಲೇಟ್ ಕೊರಿಯೋಗ್ರಫಿ ಲೇಟ್ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಾಡ್ತಾಡ ಏತ್ ಮಲ್ಲ ಡಾನ್ಸರ್ಲ ಅವಡು ಇಫ್ ಯು ಆರ್ ನಾಟ್ ಪರ್ಫೆಕ್ಟ್ ವಿತ್ ದಟ್ ಡಾನ್ಸ್ ಈರುವರ ಸ್ಟೇಜ್ ಇಡುವರ ನಮ್ಮ ಬ್ಲಾಂಕ್ ಆಪಕ್ಕೆ ಹೊರ ಥಿಂಕ್ ಮಲ್ಪ ಆ ಡಾನ್ಸ್ ಸೊ ನಮ್ಮ ಪರ್ಫಾರ್ಮೆನ್ಸ್ ಗೊತ್ತಾಪ ನಮ್ಮ ಏತ್ ಟೈಮ್ ಇಡು ಪ್ರಾಕ್ಟೀಸ್ ಮಲ್ತದ ಅಂದೆ ಸೊ ಏನ ಲೆಕ್ಕಡು ಯು ಆರ್ ವೆರಿ ಗುಡ್ ಡಾನ್ಸರ್ ಬಟ್ ಇರೇಗ ಪ್ರಾಕ್ಟೀಸ್ ಕಡಿಮೆ ಉಂಟು ಜ್ಯೋತಿಶ್ರೀ ಕಮಿಂಗ್ ಟು ಯುವರ್ ಪರ್ಫಾರ್ಮೆನ್ಸ್ ಇತ್ತೆ ಇಂಕ ದಾದ ಪಂಡ ಮನ್ಪೋಡು ಪನ್ನ ಛಲ ಉಂಡು ಮನ್ಪೋಡು ಪನ್ನ ಹಠ ಉಂಡು ಬಟ್ ಪ್ರಾಕ್ಟೀಸ್ ಕಮ್ಮಿ ಇತ್ತು ನಾಡ ಇತ್ತೆ ತೂಲೆ ಒರಿ ಇಮ್ಯಾಜಿನ್ ಮನ್ಪೊಲಿ ಮೌಂಟ್ ಎವರೆಸ್ಟ್ ಮಿತರ್ವೆನ್ಲ ಅಂದ್ ಬಟ್ ಅವನ್ ಮನ್ಪೊಡಂಡ ನಮ್ಮಡ ಒಂಜಿ ಎಡ್ಡೆ ಬೇಸಿಕ್ ಫೌಂಡೇಶನ್ನೇ ಪ್ರಾಕ್ಟೀಸ್ ಐಗೋಸ್ಕರ ಇಂಕ ಅಲ್ಪ ಇರ್ ಮಿಸ್ ಆಯರಂದ ಅಪ್ಪುಂಡು ದಪಂಡ ಡಾನ್ಸ್ ಇರೆ ಗೊತ್ತುಂಡು ಡಾನ್ಸ್ ನಾಲೆಜ್ ಉಂಡು ಕೊರಿಯೋಗ್ರಫಿಲ ಗೊತ್ತುಂಡು ಬಟ್ ದಾದ ಪಂಡ ಇರ್ನ ಎನರ್ಜಿ ಬಿಕಾಸ್ ಆಫ್ ದ ಪ್ರಾಕ್ಟೀಸ್ ಇರ್ ಪ್ರಾಕ್ಟೀಸ್ ಉಂದೆ ಕೊಂತ ಎಫರ್ಟ್ ಪಾಡ್ದು ಮಂತು ತೋರಡ ಮಿನಿ ನಲ್ಲ ಮಸ್ತ್ ಲಾಯ್ಕ್ ಬಾಯ್ದಂಡು ಐ ವಾಂಟ್ ಟು ಶೇರ್ ಒನ್ ಥಿಂಗ್ ಸರ್ ಎಸ್ ಬಿಕಾಸ್ ಯಾನ್ ಎಂಕಿ ಆಡಿಷನ್ ಒಂದು ಬಿಕಾಸ್ ಮೆಗ್ದಿನ ಎಡ್ ದುಂಬುದ ಒಂಜಿ ಗ್ರೂಪ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಮಂತಿತ್ತೇರು ಸೊ ಐ ಪಾರ್ಟಿಸಿಪೇಷನ್ ಮಂತಿತ್ತು ಸೊ ಅಲ್ಲ ಮೂಲಕ ಎಂಕ್ ಇನ್ವಿಟೇಷನ್ ತಿಕ್ಕಂಡು ಸೊ ಐ ಆಮ್ ಹ್ಯಾಪಿ ಫಾರ್ ದಟ್ ಆ್ಯಂಡ್ ಈ ತಿಂಗಳು ಒಂಜೆರ್ದೆ ಸ್ಟಾರ್ಟ್ ಮನ್ಪೋಡು ಪಂದು ಪೂರಾ ಶೆಡ್ಯೂಲ್ ಮಾತಾಡ್ತೇನೆ ಪ್ರತಿಯೊಂದು ವಿಷಯಗಳ ಶೆಡ್ಯೂಲ್ ಪಾಡುನು ಇಂಚ ಮಲ್ಪೋಡು ಪಂದು ಸೊ ಪ್ಲ್ಯಾನ್ ಮಂತ್ ಮನ್ಪುಗ ಬಟ್ ಅನ್ಫಾರ್ಚುನೇಟ್ಲಿ ಈ ತಿಂಗಳು ಸೆಕೆಂಡ್ಗೆ ಡ್ಯೂರಿಂಗ್ ಐ ಮೀನ್ ಬ್ಯಾಂಗ್ಳೂರು ಬರ್ಸದ ಟೈಮ್ ಜಸ್ಟ್ ಅಲ್ಪದ ಫ್ಲ್ಯಾಟ್ ಫೆಲ್ ಡೌನ್ ಅದು ಎಂಗೆ ಆ್ಯಕ್ಚುಲಿ 3 week ಡಾಕ್ಟರ್ ಕಾರ್ಗೆ ಸ್ಟ್ರೆಸ್ ಮನ್ಪುರ ಬಲ್ಲಿಂದ ಬಂದಿದ್ದೇರು ಸೊ ಯಾನು ಒಂದಕ್ಕೆ ರಿಜಿಸ್ಟ್ರೇಷನ್ ಪೊರ್ದಾದಿತ್ತನು ಒಂಜಿಗೆ ಯಾನು ಕೊರ್ತೆ ಯಾನು ಉಲ್ಲೆ ಪಾರ್ಟಿಸಿಪೇಟ್ ಮಲ್ಪೆ ಬಂದು ಸೊ ಐಡ್ಬೇಕು ಆ ಒಂಜಿ ನೆಟ್ಲ ಹೆಂಗೆ ಫೀಲ್ ಅನ್ಶ ಯಾನು ದಾದನ ಒಂಜಿ ಪ್ಲಾಟ್ಫಾರ್ಮ್ ಹಿಂಗೆ ತಿಕ್ಕದುಂಡು ಬಟ್ ಐ ಏಜ್ ಆಫ್ 20 ಹಿಂಗೆ ಮ್ಯಾರೇಜ್ ಆತೀನಿ ಇಟ್ಸ್ ಜಸ್ಟ್ 25 year old ಸೊ ಎನ್ನ ಪರ್ಫಾರ್ಮೆನ್ಸ್ ದಾದನ ತೋಷ್ಪೌಡು ನನ್ನ ಜೆಡ್ಡೆ ವೇದಿಕೆ ಪಂಪನ ಉದ್ದೇಶ ಯಾನ್ ಬರ್ತೀನಿ ಆಂಡ ಹಿಂಗೆ ಆ ಟೈಮ್ ನಾನು ಸಾಯ್ಬೇಕಲ್ಲ ಎನ್ನ ಕಾನ್ಫಿಡೆಂಟ್ ನಾನು ಕಳೆ ಒಂದನ್ ಜಸ್ಟ್ ಎಲಿಮಿನೇಷನ್ ಆತಿ ಸರ್ 10 ಸರಿ ಪಂಡಿನಿ ಜಸ್ಟ್ ಪಂಡಿನಿ ಐ ಡು ಅಗ್ರಿ ಐ ಡು ಅನ್ಸೊಂದು ಆಯಪನ್ ಫನ್ ಎಸ್ ದಾದ ಗೊತ್ತೆ ಪ್ರತಿ ಒಂಜಿ ಕಲೆಗಾರನ ಪಿರಾವಡ್ ಒಂಜಿ ಸ್ಟೋರಿ ಇಪ್ಪುಂಡು ಸೊ ಅಕಲು ಮಿತ್ತು ಬತ್ತೀನಿ ಸೊ ಈರಿನ ಸ್ಟೋರಿ ಪನಂದುಲರ್ ಐ ರಿಯಲಿ ಅಪ್ರಿಷಿಯೇಟ್ ಈತ್ ಪ್ರಾಬ್ಲಮ್ಸ್ ಇತ್ತದ ಬ್ಯಾಂಗ್ಳೂರ್ ದಿರ್ ಬೈದರ್ ಬಟ್ ಆಸ್ ಇಟ್ ಕಮ್ಸ್ ಟು ಎನ್ ರಿಸಲ್ಟ್ ಗನ್ನಾಗ ನಮ್ಮ ಡಾನ್ಸ್ನೇ ಮೈನ್ ಆದ ದೊತ್ತು ನೋಡಪ್ಪ ಸೊ ಡೆಫಿನೆಟ್ಲಿ ವಿ ವಿಲ್ ಟೇಕ್ ದ ಡಾನ್ಸ್ ಆಸ್ ಅನ್ ಕನ್ಸಿಡರೇಷನ್ ಆ್ಯಂಡ್ ಡೆಫಿನೆಟ್ಲಿ ರೈಟ್ ನೌ ಯು ಆರ್ ನಾಟ್ ಎಲಿಮಿನೇಟೆಡ್ ಬಟ್ ವಿಲ್ ಕೀಪ್ ಯು ಪೆಂಡಿಂಗ್ ಆ್ಯಂಡ್ ಎಂಕಲ ನಮ್ಮ ಟಿವಿದ ಪ್ರೋಗ್ರಾಮರ್ಸ್ ನಕುಲವಡ ಇಜಿನಾಂಡ ಈ ಟೀಮ್ ಇರೆ ಕಾಲ್ ಬ್ಯಾಕ್ ಮಾಡ್ಬಂಡು ಇಫ್ ಯು ಗೆಟ್ ಸೆಲೆಕ್ಟೆಡ್ ದಯಪಂಡ ನಲ್ಲ ಒಂಜಿ ಆತ್ ಮಮ್ಮೀಸ್ ನಕುಲ್ ಮುಲ್ಪ ಅಪ್ಲಿಕೇಶನ್ ಕೊಡ್ತೇರ್ ವಿಲ್ ಸಿ ಎಟ್ ದ ಲಾಸ್ಟ್ ವಿ ವಿಲ್ ಲೆಟ್ ಯು ನೋ ವಾಟ್ ಇಸ್ ದ ರಿಸಲ್ಟ್ ಓಕೆ ಟಿಲ್ ದ್ಯಾಟ್ finger crossed, all the best to you and thank never leave dance and hosting. I want to see you as a good anchor and a dancer in thank future. You, sir, definitely, all the best sir. to you. Thank you. Thank you. Dance, mommy, dance. Dance, mommy, dance. ನನ್ನ ಹೆಸರು ಶಿಲ್ಪಾ ಕಿರಣ್. ಓಕೆ. ಐ ಆಮ್ ಫ್ರಮ್ ಜ್ಯೋತಿ ನಗರ್, ಮ್ಯಾಂಗ್ಳೂರ್. ಐ ಆಮ್ ಅ ಟೀಚರ್ ಬೈ ಪ್ರೊಫೆಷನ್ and I'm happy to be here. ಓಕೆ ಸೊ ಶಿಲ್ಪ ಅವರೇ ಎಲ್ಲಿ ಟೀಚ್ ಮಾಡ್ತಾ ಇದ್ದೀರಾ? ಯಾವ ಲೆಕ್ಚರರ ಸ್ಕೂಲಲ್ಲಿ ಟೀಚ್ ಮಾಡ್ತಿದ್ದೀರಾ? ನಾನು ಸ್ಕೂಲ್ ಟೀಚರ್. ಓಕೆ. ಕೇಂಬ್ರಿಡ್ಜ್ ಸ್ಕೂಲ್ ಪಾಲ್ದಾನೆ. ಕೇಂಬ್ರಿಡ್ಜಲ್ಲಿ. ಕೇಂಬ್ರಿಡ್ಜ್ ಸ್ಕೂಲ್. ಓಕೆ ಸೊ ನನಗೆ ನಿಮ್ಮ ಔಟ್ಫಿಟ್ ಕಾಸ್ಟ್ಯೂಮ್ ಅಂತೂ ತುಂಬಾ ಇಷ್ಟ ಆಯಿತು. ತುಂಬ ಪ್ರೊಫೆಷ್ನಲಿ ಡಾನ್ಸರ್ ಥರ ಕಾಣ್ತಾ ಇದ್ದೀರಾ. ಆ ಹೆಡ್ ಗೇರ್ ಆಗಲಿ, ಆ ಬ್ಯಾಕ್ ಸೈಡ್ ಹಾಕಿದ ಹೆಡ್ ಬನ್ ಆಗಲಿ, ಆ ಕಾಸ್ಟ್ಯೂಮಿದು ಫಿಟ್ಟಿಂಗ್ಸ್ ಆಗಲಿ ಎಲ್ಲನೂ ಒಂದು ನೀಟಾಗಿ ಮಾಡಿದ್ದಾರೆ. ಸೊ ಐ ಆಮ್ ವೆರಿ ಎಕ್ಸೈಟೆಡ್ ಟು ಸಿ ಯುವರ್ ಪರ್ಫಾರ್ಮೆನ್ಸ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್.
enchant performance mandibaka. Are you feeling happy? Yes, sir. Yes. Shilpa, coming to your performance, irna body language must beautiful adundu. Okay, and irege beat knowledge must perfect adundu. Va beat gu va step in perfect ad manpar. That is a good point about you. Okay, ir classical trained? Yes, sir. Enchina mandar classical senior, junior, vidvat? Senior muta mandar. Care irna guru? Praveen Rao, Kadri Nritya Vidyalaya. Pardon? Praveen Rao, Kadri Nritya Vidyalaya. Okay, fine. ಗೊತ್ತಾಪುಂಡು ಕೆಲವೊಂದು ಸೆಕ್ಷನ್ಸ್ನ ಇರು ಕ್ಲಿಯರ್ ಅದು ಮಂದಾರು ಆ್ಯಂಡ್ ದಾದ ಪನ್ಪೆ ಪಂಡ ಇರ್ನ ಡಾನ್ಸಿಂಗ್ ವೈಸ್ ಇಂಪ್ರೂವ್ಡ್ ಅಂಡ ಎಕ್ಸ್ಟೆನ್ಷನ್ಸ್ ಒಂಚೂರು ಜಾಸ್ತಿ ವರ್ಕ್ ಮನ್ಪೋಡು ದ ಹ್ಯಾಂಡ್ ಎಕ್ಸ್ಟೆನ್ಷನ್ಸ್ ಉಂಡತೆ ಅವು ಈತ ಕ್ಲಾಸಿಕಲ್ ಆವ್ಡು ಓಯ್ಟಾವ್ಡು ಕ್ಲಾಸಿಕಲ್ ಇಂಗುಲು ಅಂಗಶುದ್ಧಿ ಅಂದು ಪನ್ಪ ಅವು ಆ ಪರ್ಫೆಕ್ಷನ್ಸ್ ಬೋರ್ಡು ಬೊಕ್ಕ ಇರ್ನ ವೆಸ್ಟರ್ನೈಸ್ ಡ್ಯಾನ್ಸ್ ಮನ್ಪನಾಗಲ್ಲ ಇರ್ ಮಸ್ತ್ ಎಕ್ಸ್ಟೆನ್ಷನ್ ಕೈ ಪೂರ ಮಸ್ತ್ ಬ್ರಾಡ್ ಅದು ಎಕ್ಸ್ಟೆಂಡ್ ಮನ್ಪೋಡಪ್ಪ ಅವು ಒಂಜಿ ಇರ್ ನೆಕ್ಸ್ಟ್ ರೌಂಡ್ಗೆ ಸೆಲೆಕ್ಟ್ ಆಂಡ ಅವೇನೊಂಜಿ ಮೈಂಡ್ ಇಡ್ದಿಲ್ಲ ನಲ್ಲ ಒಂದು ಚೂರು ಹ್ಯಾಪಿ ಆದ ಸ್ಟೇಜ್ ಪ್ರೆಸೆಂಟ್ ಆಂಡ ಮಸ್ತ್ ಬ್ಯೂಟಿಫುಲ್ ದಾಪಂಡ ಅಪ್ಸರ ಐ ದ ಸಾಂಗ್ ಡಿಮಾಂಡಿಂಗ್ ಅ ಬ್ಯೂಟಿ ಅಪ್ಸರ ಪಂಡನೆ ಬ್ಯೂಟಿ ಸೊ ಅವೇನು ಇರ್ನ ಫೇಸ್ಡ್ ನಲ್ಲ ಒಂಚೂರು ಒಂದು ಮಂತ್ರಡ ಮಸ್ತ್ ಲಾಯ್ಕ್ ಅಪ್ ಈ ಪೂರ ಮೈನ್ಯೂಟ್ ಥಿಂಗ್ಸ್ ಇನ್ ಇರ್ ಮೈಂಡ್ ಇರ್ದಿಯಡ ಯು ವಿಲ್ ಕಮ್ ಆಸ್ ಎನ್ ಗುಡ್ ಡಾನ್ಸರ್ ಬಟ್ ಫಾರ್ ದ ಆಡಿಷನ್ ರೌಂಡ್ ಫ್ರಮ್ ಮೈ ಸೈಡ್ ಯು ಆರ್ ಇನ್ ಓಕೆ ಕಂಗ್ರ್ಯಾಚುಲೇಷನ್ಸ್ ಬೊಕ್ಕ ಇನ್ನ ಕ್ಲಾಸಿಕಲ್ ಮೂಮೆಂಟ್ ಇಂಕ ಮಸ್ತ್ ಖುಷಿ ಅನ್ ಬಿಕಾಸ್ ಯು ಆಲ್ರೆಡಿ ಟ್ರೈನ್ಡ್ ಇನ್ ಕ್ಲಾಸಿಕಲ್ ಇನ್ನ ಸೀನಿಯರ್ ಆತನೆ ಎಸ್ ಸರ್ ಓಕೆ ಸೊ ಇನ್ನು ಆ ಕ್ಲಾಸಿಕಲ್ ಮೂಮೆಂಟ್ದ ಅವು ಒಂಜಿ ದಯಪಂಡ ನಾನ್ ಕ್ಲಾಸಿಕಲ್ ಡಾನ್ಸರ್ಸ್ ನಕಲ್ ಬೊಕ್ಕ ಕ್ಲಾಸಿಕಲ್ ಡಾನ್ಸರ್ಸ್ ನಕಲ್ ಕಾಲಿ ಅಕ್ಲು ಒಂಚೂರು ಸಿಂಪಲ್ ಮಲ್ಪುನಾಗಲ ಅಕ್ಲು ಕ್ಲಾಸಿಕಲ್ ಡಾನ್ಸರ್ಸ್ ಅಂತ ಗೊತ್ತಾಪುಂಡು ಸೊ ಎನ್ನ ಒಂಜಿ ಸಜೆಷನ್ ಪಂಡ ಇರ್ನ ಬಾಡಿಗೆ ಓ ಸೂಟ್ ಆಪುಂಡು ಐನ್ ಇರ್ನ ವೆಪನ್ ಆದ ಆಡಿಷನ್ಸ್ ರೌಂಡ್ ಬೊಕ್ಕ ಫಸ್ಟ್ ರೌಂಡ್ ಐನ್ ಯೂಸ್ ಮಾಡ್ಬೋದು ಇರ್ನ ಸ್ಟ್ರೆಂತ್ ತೋಚ್ಪಾಡು ಅಪ್ಪಾಗ ಎಂಕ್ಲೆ ಗೊತ್ತಾಪುಂಡ ಶೀ ಈಸ್ ವೆರಿ ಗುಡ್ ಡಾನ್ಸರ್ ಬಟ್ ಶೀ ಈಸ್ ಟ್ರೈಯಿಂಗ್ ಸಮಥಿಂಗ್ ಡಿಫ್ರೆಂಟ್ ಇನ್ ಸಮ್ ಅದರ್ ರೌಂಡ್ ಯಾನ್ ಪೂರ ಕಂಟೆಸ್ಟೆಂಟ್ ನಕ್ಲೆಗೆ ಅವು ಒಂಜಿ ಸಜೆಷನ್ ಕೊಡ್ತೀನಿ ನಿಕ್ಲ ಬೆಸ್ಟ್ ನಿಕ್ಲ ಬಾಡಿಗೂ ನಿಕ್ಲೆಗೆ ಆ್ಯಸ್ ಅ ಡಾನ್ಸರ್ ಅದು ಪೂರರೆಗ್ಲ ಗೊತ್ತುಂಪುಂಡು ಅಕ್ಲೆಗೆ ಓ ಸ್ಟ್ರೆಂತ್ ಅಕ್ಲ ಓ ವೀಕ್ನೆಸ್ ಅಂದು ಡಾನ್ಸ್ಡ್ ಸೊ ಫಸ್ಟ್ ರೌಂಡ್ ಸೆಕೆಂಡ್ ರೌಂಡ್ ನಿಕ್ಲ ಬೆಸ್ಟ್ ನಿಕ್ಲ ಓ ಡಾನ್ಸ್ಡ್ ಕಂಫರ್ಟೇಬಲ್ ಇಲ್ಲ ರೈನ್ ಕೊಲ್ಲೆ ನೆಕ್ಸ್ಟ್ ರೌಂಡ್ ಎಂಕ್ಲು ಜಡ್ಜ್ ಮಲ್ಪ ನಿಕ್ಲ ಶೀ ಈಸ್ ವೆರಿ ಗುಡ್ ಇನ್ ಕ್ಲಾಸಿಕಲ್ ನೌ ಶೀ ಈಸ್ ಟ್ರೈಯಿಂಗ್ ವೆಸ್ಟರ್ನ್ ಬಟ್ ಶೀ ಈಸ್ ಗಿವಿಂಗ್ ಹರ್ 100% ಇನ್ ವೆಸ್ಟರ್ನ್ ಆಲ್ಸೋ ಸೊ ಇತ್ತಂತೂ ಎಂಕ್ ಭಾರಿ ಖುಷಿ ಆನ್ ಇನ್ ಮೈ ಸೈಡ್ ಆಲ್ಸೋ ಇಟ್ಸ್ big yes. Thank you, sir. So, who is your choreographer? Prishant Shetty, sir. By there? Yes, sir. Stage ikle pole Prishant Shetty. Yes, Prishant. Hello, sir. Hello, sir. Irna choreography irna maturity tojonditte. Thank you so much. You are one very good choreographer. A beat pattuna irna knowledge undate. Avu enkle as a choreographer enkle avu mast ishta. ಕೆಲವೊಂದು ಸಜೆಷನ್ಸ್ ನೆಕ್ಸ್ಟ್ ರೌಂಡ್ ಗಾರು ಸರ್ ಪಂದಿನಂಚೆನೆ ಈ ರೈನ್ ಒಂಚೂರು ಇನ್ವಾಲ್ವ್ ಮಾಡ್ತದೆ ಬಿಕಾಸ್ ವೆನ್ ಯು ಹ್ಯಾವ್ ಅ ಗೋಲ್ಡ್ ಇನ್ ಯುವರ್ ಹ್ಯಾಂಡ್ ಇರೇಗ ಒಂಚೂರು ಬ್ರಷ್ ಮಾಡ್ತದೆ ನಾವು ಡೈಮಂಡ್ ಆಪ ಸೊ ಎಂಕಲ್ ದಾದ ಪಂಡ ಆ ಸಜೆಷನ್ಸ್ ಇರ್ತದೆ ಈ ನೆಕ್ಸ್ಟ್ ರೌಂಡ್ ಅಂಡ್ ಆಲ್ ದ ಬೆಸ್ಟ್ ಕೊರಿಯೋಗ್ರಾಫರ್ ಕಮ್ ಅಂಡ್ ಟೇಕ್ ಯುವರ್ ಗೋಲ್ಡ್ ಮೆಡಲ್ಸ್ ಅಂಡ್ ಯು ಆರ್ ಸೆಲೆಕ್ಟೆಡ್ ಫಾರ್ ಡಾನ್ಸ್ ಮೊಮ್ಮಿ ಡಾನ್ಸ್ ಸೀಸನ್ 6 ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೊ ಮಚ್ ನಮಸ್ತೆ ನಮಸ್ತೆ ಸರ್ ಬ್ಯೂಟಿಫುಲ್ ಕಾಸ್ಟ್ಯೂಮ್ ಥ್ಯಾಂಕ್ ಯು ಆ್ಯಂಡ್ ಇನ್ನ ಇಂಟ್ರೊಡಕ್ಷನ್ ಕೊರ್ಲೆ ಏನಪ್ಪದ ಪ್ರೀತಿ ಪಂಡದು ಪ್ರೀತಿ ಶಿವಶೆಟ್ಟಿಂದ ನಾನು ಶಕ್ತಿನಗರದ್ದು ಬರೋದಿಲ್ಲ ಪ್ರೀತಿ ಹಾಂ ಕ್ಲಾಸಿಕಲ್ ಟ್ರೈನ್ಡಾ ಜಿ ಕ್ಲಾಸಿಕಲ್ ಟ್ರೈನ್ಡ್ ಅತ್ತೆ ಓಕೆ ಫೈನ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಬಗ್ಗೆ ಎಂಚ ಗೊತ್ತಾಂಡು ಎಂಕ್ ಪಂಡ ನನ್ನ ಹಸ್ಬೆಂಡ್ ಫ್ರೆಂಡ್ ಒಂಜಿ ಪಂಡೇರು ಓಕೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪ್ರೋಗ್ರಾಮ್ ಬರೋದುಂಡು ಆರೇನು ಕಡಪಲ್ಲ ಅಂತ ಪಂಡ ನಾನು ಎಲ್ಲಿಯ ಮೂಜಿ ವರ್ಷ ಬಾಲೆಡ್ದೆ ಸ್ಟಾರ್ಟ್ ಮಾಡ್ತಿದ್ರೆ ಡ್ಯಾನ್ಸ್ ಮಾಡ್ಪಾರೆ ಓಕೆ ಬಕ್ಕ ಇತ್ತೆ ಪಂಡ ಬೇತೆ ಜೋಕ್ಲೆಗೆ ಪೂರ ಡ್ಯಾನ್ಸ್ ಕಲ್ಪ ಒಂದಿಲ್ಲ ಫ್ರೀ ಅದು ದಾಲ ಒಂದು ದಾಲ ಜೊತೆ ವಿದ್ಯೆ ದಾನ ಮಂತ್ ಒಂಜಿ ಮಲ್ಲ ಶ್ರೇಷ್ಠ ಬೇಲೆ ಅವೇ ನೀರು ಫ್ರೀ ಅದು ಮಂತೊಂದುಲ್ಲ ದಾಲ ಸ್ವಾರ್ಥ ದೀವ ಅಂತ ವೆರಿ ಗುಡ್ ಇಂಚೆ ನೀರಿನ ಜರ್ನಿ ಪಾಡು ಈರೆಗೆ ನಲ್ಲ ಆತು ಒಂಜಿ ಕಲಾ ಸೇವೆ ಮಂತ್ನ ಅವಕಾಶ ತಿಕ್ಕಡೆ ಅಂದೆ ಅನ್ಕೇನೊಂದು ಸರಿ ಗಪ ಗಪ ದಸ ಪದ ಸರಿ ಶಿಲೆಗಳು ಸಂಗೀತವ ಹಾಡಿದೆ
ಶಿಲ್ಪಿಯ ಹೊಂಗನಸಿನ ಸೌಂದರ್ಯದ ಕನ್ನಿಕೆಯರು ಕರವ ಮುಗಿದು ಶರಣು ಎಂದು ಭಕುತಿಯಲ್ಲಿ ಶ್ರೀಹರಿಯ ಸ್ತುತಿಸುತ್ತ ಸಂಗೀತವ ಹಾಡಿವೆ ಶಿಲೆಗಳು ಸಂಗೀತವ ಹಾಡಿ. ಹಾಯ್ ಪ್ರೀತಿ ಶಿವಶೆಟ್ಟಿ. ಹಾಯ್ ಹಾಯ್. ಸೊ ಎಂಕ್ ಒಂಜಿ ಡೌಟ್ ಇತ್ತಂದ್ರೆ ದಾದಿ ಸರ್ ಸೆಮಿ ಕ್ಲಾಸಿಕಲ್ ಮಲ್ಪನಾಗ ಕ್ಲಾಸಿಕಲ್ ಡ್ರೆಸ್ ದಾಯ್ ಇರೆಗ್ ಕ್ಲಾಸಿಕಲ್ ಡ್ರೆಸ್ ಹೊರ ಎಂಕು ಪಾಡೋಡೆ ಎಂಕ್ ಹೊರ ಪಾಡೋಡೆ ಅಂದ ಐಕ್ ಬಡದ್ ಪನ್ನ ತೆಂಕ್ ಜಾ ಫಿಲ್ಮ್ ಆ ಸಾಂಗ್ ಆ ಡ್ರೆಸ್ ಉಪ್ಪುನು ಹಾ ಐಕೋಸ್ಕರ ಪಾಡ್ನಿ. ಓಕೆ ಸೊ ಯಾನ್ ಆಸ್ ಅ ಭರತನಾಟ್ಯಂ ಡಾನ್ಸರ್ ಯಾನ್ ಆಸ್ ಅ ಕ್ಲಾಸಿಕಲ್ ಡಾನ್ಸರ್ ಆದ ರಡ್ ಪಾಯಿಂಟ್ ಇಡ್ಲ ಪನ್ಪೆರೆಗ ಓಕೆ ಸರ್. ಸೆಮಿ ಕ್ಲಾಸಿಕಲ್ ಆಂಡ ಇಟ್ಸ್ ವೆರಿ ಗುಡ್. ಸೆಮಿ ಕ್ಲಾಸಿಕಲ್ ಇಸ್ ಇರೆಗ ಎಂಚಲ ಮಲ್ಪೊಲಿ ಐಕ್ ಮುದ್ರಾಸ್ ಗಾವಡ್ ಐತ ಪಾಸ್ಚರ್ಸ್ ಗಾವಡ್ ನಮ್ಮ ಫುಟ್ ವರ್ಕ್ ಅಡೌಸ್ ಪನ್ಪೇರ್ ಅವು ತಟ್ಟು ಮೆಟ್ಟ ಅವಡ್ ಜಾರಡವ ಅವಡ್ ಕಟ್ಟಡವಾಡು ಕುತ್ತಡ ಒಂಜೊಂಜಿ ಸ್ಟೈಲ್ಡ್ ಕಲಾಕ್ಷೇತ್ರದಕ್ಲ ಬೇತೆಪ್ಪುಂಡು ಮೈಸೂರು ಸ್ಟೈಲ್ದ ಬೇತೆಪ್ಪುಂಡು. ಸೊ ಸೆಮಿ ಕ್ಲಾಸಿಕಲ್ ಆಂಡ ಇಟ್ಸ್ ಗುಡ್ ಓಕೆ ಬಟ್ ಕ್ಲಾಸಿಕಲ್ ಆಂಡ ಇಸ್ ಆಪೋಸಿಟ್ ಸೈಡ್. ಓಕೆನಾ? ಸೊ ದಾಯ್ ಬಂಡ ಕ್ಲಾಸಿಕಲ್ದ ಇನ್ನು ಫುಟ್ ವರ್ಕ್ ಇತ್ತಿಜಿ ಬಕ ಕೇಶವನೆದುರಲ್ಲಿ ಕೇಶವ ತೋಷ್ಬಲೆ ಎಂಚ ಕೇಶವ ಕೃಷ್ಣನ ಎಂಚ ತೋಷ್ಬವರ್ ಕೃಷ್ಣ. ಹಾಂ ಸೊ ಕೇಶವನೆದುರಲ್ಲಿ ಇರು ದ್ವೇ ಮಲ್ತೊಂದಿತ್ತಾರೆ ಇವನ್ ಬೇಲೂರ್ದ ಇರ ಅವ್ರ ವೆರಿ ಈಸಿ ಐಕಿರೇಗ ಮಸ್ತ್ ತೇಕ ವಿದ್ವತ್ ಮಲ್ಪಡು ಒಂದೇ ಇಜ್ಜೆ ಲಿರಿಕ್ಸ್ ಕೇಶವ ಪುರ ಇಸ್ ವೆರಿ ಕೃಷ್ಣನ ಬಂದಾಗ ಕೃಷ್ಣನ ಫೋಸ್ ಅವು ಪಾಡ್ದುಂಡ ಇರು ಕುಡಲ ಎಡ್ಡಾತು ಡಾನ್ಸ್ ಶೋಕ್ ಮಲ್ತಾರೆ ಇರು ಪೊರ್ಲು ತೋಜೊಂದುಲ್ಲ ಅದು. ನೆಕ್ಸ್ಟ್ ಒಂದು ವೇಳೆ ನೆಕ್ಸ್ಟ್ ರೌಂಡ್ ಸಿಲೆಕ್ಟ್ ಆಂಡ ಇದು ಸೆಮಿ ಕ್ಲಾಸಿಕಲ್ ಡ್ರೆಸ್ ಪಾಡ್ಲ ಇರೆಗ್ ಅವು ಫ್ರೀಡಮ್ ಡಾನ್ಸ್ ದಾದ ಡಾನ್ಸ್ ಮಲ್ತಂದಲ್ಲ ಇತ್ತ ಭರತನಾಟ್ಯ ಎಂಕ್ ಪನ್ಪ ಫಸ್ಟ್ ಆಂಗಿಕಮ್ ಅಡಿ ಇರು ಅಂಗಾಂಗ ಇರು ಗೆಜ್ಜೆರ್ ದಿಂಚ ಬತ್ತಿನ ಪ್ರತಿ ಸೂರ್ಯ ಚಂದ್ರ ಅವಡ್ ಇರ್ನ ಬ್ಯಾಕ್ ಸೈಡ್ ಫ್ಲವರ್ಸ್ ಅವಡ್ ಎಂಟೈರ್ ಥಿಂಗ್ ಇರ್ ಪರ್ಫೆಕ್ಟ್ ಉಲ್ಲರ್ ಅದು ಪರ್ಫೆಕ್ಟ್ ಉಪ್ನ ಡಾನ್ಸ್ಲ ಒಂಚೂರು ಎಂಕ್ಲೆ ಕ್ಲಾಸಿಕಲ್ ಅವು ಗೊತ್ತಾಪುಣ ಇರ್ ನಾನ್ ಕ್ಲಾಸಿಕಲ್ ಡಾನ್ಸರ್ ಅಂತ. ಓಕೆ ಸೊ ಇರೆಗ್ ಕ್ಲಾಸಿಕಲ್ದ ಬಗ್ಗೆ ಒಂಜಿ ಕ್ಲಾಸೇ ಆಂಡ್ ಪ್ರಮೋದ್ ಸರ್ದು. ಸೊ ಡೆಫಿನೆಟ್ಲಿ ಐ ವಾಂಟ್ ಟು ಸಿ ಪ್ರಮೋದ್ ಡೂಯಿಂಗ್ 1-2 lines of steps in classicals for the same song. Can you, Pramod? Yes, I don't mind. Please. ಸರಿ ಗಪ ಗಪ ದಸ ಪದ ಸರಿ ಶಿಲೆಗಳು ಸಂಗೀತವ ಹಾಡಿವೆ ಶಿಲೆಗಳು ಸಂಗೀತವ ಹಾಡಿವೆ ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಅನುದಿನ ಅನುಕ್ಷಣ ಕುಣಿಯುತ್ತಲೇ ಶಿಲೆಗಳು That's a wonderful performance, Pramod. Superb. ಯಾನ್ ಪ್ರಾಕ್ಟೀಸ್ ಮಾಡ್ತಿದ್ದೆ ಡೈರೆಕ್ಟ್ ಆನ್ But ಸ್ಟೇಜ್. ಮಾತರೆಗ್ಲಿ ಇಷ್ಟ ಆಂಡ louder claps please. ಇಷ್ಟ ಆಂಡಜೆ. Yes. Thank you. Super performance and definitely ಇತ್ತೆಂಕ ಬೇಲೂರ್ದ ಕೃಷ್ಣೆ ಶಿವೆ ಮಾತದೋಜಿ. Wonderful performance. Thank you. Thank you so much. Thank you. ಯಾನ್ ಪಿರ ರಿಪೀಟ್ ಮನ್ಪರ ಇಷ್ಟಪಡೋದು ಯಾನ್ ಇಡು ಒಂದು ಸಿಂಪಲ್ ವೇಟ್ ಪನ್ಪುನಂದಾಂಡ ಇತ್ತೆ ಒಂಜಿ ಯಕ್ಷಗಾನ ಡ್ರೆಸ್ ಪಾಡ್ದು ನಮ್ಮ ಯಕ್ಷಗಾನ ಸ್ಟೈಲ್ಡೇ ಡಾನ್ಸ್ ಮನ್ಪಡು ಅವು ಬುಡ್ದು ಬೇತೆ ಸ್ಟೈಲ್ ಮಂತ್ನ ಪೆಟ್ಟಿಗೆ ಆ ಒಂಜಿ ರೂಲ್ಸ್ ಉಪ್ಪುಂಡು ಆ ರೂಲ್ಸ್ ಬುಡ್ದು ಮಂತಿನ ಅವೇನು ಆಕ್ಸೆಪ್ಟ್ ಮನ್ಪರ ಆಪುಜಿ. ಸೊ ಸಿಂಪಲ್ ಕ್ಲಾಸಿಕಲ್ ಪರ್ಫಾರ್ಮೆನ್ಸ್ ಐ ಕ್ಯಾನ್ ಇಡ ಫಸ್ಟ್ ಡ್ರೆಸ್ ಇರ್ ಬನ್ನಾಗನೇ ಅನ್ನ ಇಂಟ್ರೊಡಕ್ಷನ್ ಕೇನಿ ಕ್ಲಾಸಿಕಲ್ ಟ್ರೈನ್ಡ್ ಅಂದ್ ದಪ್ಪಣ ಆ ಡ್ರೆಸ್ ಪಾಂಡ ಪೆಟ್ಟಿಗೆ ಆ ಟ್ರೈನಿಂಗ್ ದೊತ್ತೊಂದು ಪೋಡ್ ನಮ್ಮ ಐಗೋಸ್ಕರ ಸಿಂಪಲ್ ಅದರ್ ದೆನ್ ಸೆಮಿ ಕ್ಲಾಸಿಕಲ್ ಈರ್ ಮಂತ್ ದೊಡ್ಡ ಒಂದು ಪೋತು ಬಟ್ ಈರ್ ಎಡ್ಡೆ ಟೀಚರ್ ದಯಪಂಡ ಇಡ್ಡೆ ಎಡ್ಡೆ ಬಾಡಿ ಲ್ಯಾಂಗ್ವೇಜ್ ಉಂಡು ಬೀಟ್ ನಾಲೆಜ್ ಉಂಡು ಎಕ್ಸ್ಪ್ರೆಷನ್ ಉಂಡು ಇನ್ನಿತ ಡ್ರೆಸ್ಗ್ಲ ಡಾನ್ಸ್ಗ್ಲ ದಸ್ ಮಿಸ್ಕಮ್ಯುನಿಕೇಷನ್ಸ್ ಮ್ಯಾಚ್ ಆವೊಂದಿಜ್ಜಿ ಅಂಚದವರ ವಿಲ್ ಕೀಪ್ ಇನ್ ದ ಪೆಂಡಿಂಗ್ ಬಟ್ ಈರ್ ಎಲಿಮಿನೇಟ್ ಆತಿದ್ದಾರೆ ಟೀಚರ್ ಸೊ ವಿಲ್ ಕಾಲ್ ಯು ಬ್ಯಾಕ್ ಓಕೆ ತೂಕ ದಾದ ಅಪ್ಪಣ್ಣನ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಆ್ಯಂಡ್ ಇರ್ನ ಸ್ಕೂಲ್ ದ ಪುದರ್ ಪಂಡಿಚರ್ ಇರ್ನ 20 ಸ್ಟೂಡೆಂಟ್ಸ್ ನಕ್ಲೆ ಕಲ್ಪ ಹಾಂ ದುರ್ಗಾ ಗ್ರೂಪ್ ಸೊ ಆಲ್ ದ ಬೆಸ್ಟ್ ದುರ್ಗಾ ಡಾನ್ಸ್ ಗ್ರೂಪ್ಗೆ ಓಕೆ ಫ್ಯೂಚರ್ ಡೋಲ್ ಅಂಡ ತಿಕ್ಕಗ ಎಸ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು. Hello, Soumya Sri, right?
Hello, sir. Yes. Yes, Saumyashri, tell me about yourself. As you said, my name is Soumya Shri, and I am an assistant professor in Sahyadri College of Engineering and Management. Wow, superb. Thank you, sir. Yes, and which language you are very comfortable? Tulu, Kannada, Tulu, English? Kannada, English. Tulu barpundirega Barpun, sir. So, panle Saumyashri, dani dance season 6, I mean, ee competition first time barpina atu And sir, first time April audition I book en gotta ondittundu, but this time I had told panle enku dumbe ende, so na pandittu. Okay, irna dress tunaga kathak dance form mal poarandi an enyondula. So ir kathak mal tondula atu semi classical mal tondula. Semi classical, sir. Okay. मिट्टी पे खींची लकीरें रब ने तो ये तस्वीर बनी आग हवा पानी को मिलाया तो फिर ये तस्वीर सजी हस्ती तेरी विशाल हो कुदरत का तू कमाल है मनमोहिनी तेरी अदा तुझे जब देख ले तो फिर घटा पर से झर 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 नाच चमक चमक वो बिजली दीवानी है बेमिसाल तू कोरी कोरी अनछुई तुझ में है कुदरत सारी खोई कुछ में है कुदरत सारी खोई खोई तुझ में है कुदरत सारी खोई खोई मिट्टी की है मूरत तेरी मासूमियत फितरत तेरी ये सादापन ये भोलापन तू महकी महकी तू लहकी लहकी तू चली चली हर गली गली तू हवा के ढंग संग सनन सनन तेरा अंग अंग जैसे जलता रंग कोई लहर लहर चली ठहर ठहर पानी का मेल तेरे तन बदन झर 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 अंगारे जैसा तेरा रोम रोम Hi Soumya. Sir. I'm so sorry, sir. It's okay, it's okay. Zone out ದಾಲೇಜಿ ಎಂಕುಲ್ಲ ಇಂಚಿನ ಮಿಸ್ಟೇಕ್ಸ್ ಪೂರ ಮಂದೇ ಡ್ಯಾನ್ಸಸ್ ನಕ್ಲೆಗ್ ಒಂದು ಪೂರ ಕಾಮನ್ ಅದ್ದೋತನೋಡು ಬಟ್ ಇರೆಗ್ ದಾದಾಂಡ ಫಾರ್ ದ ಮೂಮೆಂಟ್ ಅವು ಪನ್ಲೆ I just forgot one step, but ಅವು ಕಂಟಿನ್ಯೂಸ್ ಅದು ಬ್ಲಾಕ್ಸ್ ಪ್ರಾಕ್ಟೀಸ್ ಮಾಡ್ತಿದ್ದೆ ಒಂದು ಸ್ಟೆಪ್ ತತ್ತಿಂಡು ಫುಲ್ ಬೀಟ್ಸ್ ತತ್ತಿನ ಓಕೆ ಸೊ ಸಿನ್ಸ್ ಇಟ್ಸ್ ಆಡಿಷನ್ಸ್ ಎಂಕುಲು ಲೈಕ್ ಸೆಕೆಂಡ್ ಚಾನ್ಸ್ ಕೊರ್ರಾಪಜಿ ಬಟ್ ಇರ್ ಏತ್ ಮಂದರ್ ಐತ ಮಿತ್ ವಿ ವಿಲ್ ಜಡ್ಜ್ ಯು ಓಕೆ ಈತ ಇರ್ ಫಸ್ಟ್ ಸ್ಟಾರ್ಟಿಂಗ್ ಏತ್ ಮಂದರ್ Can I at least start from where I stopped? But it won't be considered, but in present Panpardanda, definitely we will give you the chance. Yes. Okay. If you want to present the whole dance, first dir Manpoli, but for this auditions, we will consider ee role muta miss aatare, ade mutta denkle konja idea undu, mul points barate ana. So aita mitte we will judge you. And ಬೊಕ್ಕ ಏನು ಪನ್ಪೆದ ಅದಂದು ಇತ್ತೀರ್ ಮನ್ಪೋರ್ಡಂಡ ವಿಲ್ ಪ್ಲೇ ದ ಸಾಂಗ್ ವಿ ವಾಂಟೆಡ್ ಟು ಸಿ ದ ಹೋಲ್ ಡಾನ್ಸ್ ಬಿಕಾಸ್ ಇನ್ ಪ್ರಾಕ್ಟೀಸ್ ಐ ಡೋಂಟ್ ವಾಂಟ್ ಟು ವೇಸ್ಟ್ ಗೋ ಆನ್ ವೇಸ್ಟ್ ಸೊ ಐ ವಾಂಟೆಡ್ ಯು ಟು ಪರ್ಫಾರ್ಮ್ मिट्टी पे खींची लकीरें रब ने तो ये तस्वीर बनी आग हवा पानी को मिलाया तो फिर ये तस्वीर सजी हस्ती तेरी विशाल हो कुदरत का तू कमाल है मनमोहिनी तेरी अदा तुझे जब देख ले तो फिर घटा पर से झर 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 नाच चमक चमक वो बिजली दीवानी है बेमिसाल तू कोरी कोरी अनछुई तुझ में है कुदरत सारी खोई कुछ में है कुदरत सारी खोई खोई तुझ में है कुदरत सारी खोई खोई मिट्टी की है मूरत तेरी मासूमी ಸೌಮೇಶ್ ನೆವರ್ ಮೈಂಡ್ ಅವ್ರವ್ರ ಇಂಚ್ ಹಾಪುಂಡು ಬಟ್ ಈರು ಎಕಡು ಉಂದೆ ಜಾಸ್ತಿ ಮಂದಿ ಇರ್ತಾರೆ
ಸೊ ಅವು ಇಂಕ ನೆನಪುಂಡು ಈ ರೋಲ್ ಪರ್ದ ಸ್ಟೆಪ್ ಮಿಸ್ ಆಯರಂದು ಎಕಡೊಂದು ಜಾಸ್ತಿ ಮಂದಿತ್ತಾರೆ ಬಟ್ ಪೂರ್ಣ ಜಾಗರ್ದ ಲಕ್ಕದುಂತುದು ಮನ್ಪುನೆ ಕೊಂಚ ಗಟ್ಸ್ಬೋಡು ದಟ್ ಐ ಅಪ್ರಿಷಿಯೇಟ್ ಇರ್ ಬಿರೋರ ಪಂಡರ್ ಸರ್ ಆ್ಯಂಡ್ ಸೆಕೆಂಡ್ ಟೈಮ್ ಮನ್ಪಂದು ದಟ್ ಐ ರಿಯಲಿ ಅಪ್ರಿಷಿಯೇಟ್ ಆ್ಯಂಡ್ ವಿ ಆಲ್ ಅಪ್ರಿಷಿಯೇಟ್ ಯು ಫಾರ್ ದ್ಯಾಟ್ ದಾಯಪಂಡ ಸೋತಿನಲ್ಪ ನಾರ್ಮಲಿ ಎಂಕುಲು ಎಸ್ಕೇಪ್ ಆಯ್ತುಪ್ಪ ಬಟ್ ಇಜ್ಜಿ ಸರ್ ಹೆಂಗೆ ನಾನು ಅವರ ಮನ್ಪನ್ ಬಟ್ ಪಿರ ಸೋತ್ನಲ್ಲ ಮಲ್ಲ ಇಜ್ಜಿ ಬಿಡೋಚ್ಚಿ ಈ ಸ್ಪಿರಿಟ್ ಏ ಪಲ ಬುಡ್ರೆ ಬಲ್ಲಿ ಆ್ಯಂಡ್ ಲೆಟ್ ಸಿ ಹೋಪಿಂಗ್ ಫಾರ್ ದ ಪಾಸಿಟಿವ್ ರಿಸಲ್ಟ್ಸ್ ಆ್ಯಂಡ್ ಇತ್ತೆ ಅಂಕುಲ್ ಸದ್ಯಗಿರೇಂ ಪೆಂಡಿಂಗ್ ದೀಪ ಆ್ಯಂಡ್ ತೂಕ ಒಂದೇಟ್ಲ ಕೆಲವು ಕಂಟೆಸ್ಟೆಂಟ್ಸ್ನಕ್ಕೆಲ್ಲ ವೀಕ್ ಪರ್ಫಾರ್ಮೆನ್ಸ್ ಇತ್ತನ ಡೆಫಿನೆಟ್ಲಿ ಯು ವಿಲ್ ಬಿ ಇನ್ ಭಾರಿ ಶೋಕ್ ಮಲ್ತಾರೆ ಕೊರಿಯೋಗ್ರಾಫಿಲ ಭಾರಿ ಶೋಕ್ ಇತ್ತಂದ್ರೆ ಅಕಾರ್ಡಿಂಗ್ ಟು ದ ಲಿರಿಕ್ಸ್ ದಂಚನೆ ಇತ್ತು ಮಿಟ್ಟಿ ಸೆ कीचे लकीरे और पूरा आग पानी आग से मिला के ये तस्वीर बनी है एक तक का प्रॉपर ಅದು ಕೊರಿಯೋಗ್ರಾಫ್ ಮಾಡ್ತಾರೆ ಅವೇ ಒಂಚೂರು ಲಾಸ್ಟ್ ಒಂಚೂರು ಮಿಸ್ ಆನ್ ಇಟ್ಸ್ ಓಕೆ ನೋ ಪ್ರಾಬ್ಲಮ್ ಭೂಮಿ ಅಂತ್ಯಲಾಪುಜಿ ದಾಲ ಒಂದುಲಾಪುಜಿ ಇಟ್ಸ್ ಓಕೆ ಸರ್ ಪಂಡಿನಂಚನೆ ನೆಕ್ಸ್ಟ್ ಒಂದು ವೇಳೆ ಅಪರ್ಚುನಿಟಿ ತಿಕ್ಕದಿತ್ತನ ನೇನೆ ಅತ್ ಇಜಿಂಡ ಬೇತ ಹೂವಾಂಡಲ ಒಂಜಿ 2 minutes ದಲಾವ್ ಇರ್ನ ಬೆಸ್ಟ್ ಈ ರೈಟ್ ಡಾನ್ಸರ್ಸ್ ಇರಾಗ ಡಾನ್ಸ್ ಬರ್ಪೊಂಡು ಸಿ ಕೆಲವುದ ಲಿರಿಕ್ಸ್ ನೀರು ಪ್ರತಿ ಒಂಜಿ ಲಿರಿಕ್ಸ್ ಪತ್ತೊಡು ಒಂದೇ ಇಜ್ಜಿ ಅವು ಏಪ ಪತ್ತೊಡು ಪಂಡ ಇದು ಆತು ಪರ್ಫೆಕ್ಟ್ ಅದು ಪುನಃ ಮಾತ್ರ ಬಿಕಾಸ್ ಫಸ್ಟ್ ಆಫ್ ಆಲ್ ಆ ಸಾಂಗ್ ಇಸ್ ವೆರಿ ಫಾಸ್ಟ್ ಎಕ್ಸಾಕ್ಟ್ಲಿ ದಿಸ್ ಇಸ್ ದ ಫಸ್ಟ್ ಟೈಮ್ ಐ ಆಮ್ ಟ್ರೈಯಿಂಗ್ ದಿಸ್ ಸಾಂಗ್ ಸೊ ಲಾಸ್ಟ್ ಅನಗ ಅವು ಮಸ್ತ್ ಪೋಪಣ ಲೈಕ್ ಇಟ್ಸ್ ನೀಡ್ ಲಾಟ್ ಆಫ್ ಎನರ್ಜಿ ಬಕ ಆತೆ ಅಟ್ ದ ಟೈಮ್ ಆತೆ ಮೆಮೊರಿ ಪವರ್ ಲಬೋಡ್ ಇಟ್ಸ್ ಓಕೆ ಸ್ಟಾರ್ಟಿಂಗ್ ದ ಎಂಕಲ್ ಜನ ಇರ್ನ ಸ್ಪೆಷಲಿ ಎಂಕಲ್ ಇರ್ನ ಮೂಮೆಂಟ್ ಈ ಎಂಚಿನ ಡಾನ್ಸರ್ ಎಂಕ್ಲೆ ಗೊತ್ತಾನೆ ಎಂಕ್ಲೆಗೆ ಇರ್ನ ಕೊರಿಯೋಗ್ರಾಫಿ ಬರ್ಚಿ ಆಸ್ ಅ ಡಾನ್ಸರ್ ಎಂಚ ಅಂದ ಎಂಕ್ಲೆ ಗೊತ್ತಾಣಿರು ಆಯ್ತ ಬೇಸಸ್ ಎಂಕ್ಲೆ ಜಡ್ಜ್ ಮಾಡ್ತದೆ ಎಂಕ್ಲೆ ಈ ಏತ್ ಮಂತರ್ತುಲೆ ಆತಿಟಿನ ಪೊಟೆನ್ಷಿಯಲಿಟಿ ತೋಜೊಂದುಂಡು ಆಸ್ ಎ ಗುಡ್ ಡಾನ್ಸರ್ ಅಂದ್ ಈ ಎಕ್ಸ್ಪೀರಿಯನ್ಸ್ ಪತ್ತೊಂದು ನನ್ನೊಂಜಿ ಆಡಿಷನ್ ಅಥವಾ ಅಪರ್ಚುನಿಟಿ ತಿಕ್ಕಣ ಈ ಡೆಫಿನೆಟ್ಲಿ ಸ್ಟ್ಯಾಂಡಿಂಗ್ ಓವೇಷನ್ ಪರ್ಫಾರ್ಮೆನ್ಸ್ ಕೊರ್ಪನಕ ರೆಡಿ ಅದ್ ಬರೋಡು ಇಂದತ ವಿಶಸ್ ತೊಟ್ಟಿಗೆ ಇರಗೆ ಆಲ್ ದ ಬೆಸ್ಟ್ ಪನೊಂದುಲೆ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ನಮಸ್ತೆ ನಮಸ್ತೆ ಸರ್ ವೆಲ್ಕಮ್ ಟು ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ಥ್ಯಾಂಕ್ ಯು ಸೋ ಮಚ್ ಸೊ ಇನ್ನೊಂಜಿ ಇಂಟ್ರೊಡಕ್ಷನ್ ಕೊರ್ಲೆ ಯಾನ್ ಚೇತನ ಪಂದ್ ಯಾನ್ ಬೋಡೂರು ಸುಲ್ತಾನ್ ಬತ್ತಿರಿಂದ ಬೈದಿನಿ ಓಕೆ ಬೊಕ್ಕ ಇಂಕ ಜೋಕುಲು ರಡ್ಡುಲ ಪೊನ್ನುಲೆ 10 years 4 years ಓಕೆ ಇರ್ನ ಡ್ಯಾನ್ಸಿಂಗ್ ಐಡಲ್ ಮಾಧುರಿ ದೀಕ್ಷಿತ್ ಬರೀತಾರೆ ದಾಯಿಗ ఇంకా డాన్స్ పండ మస్తు ఇష్ట దుమ్ము బై చైల్డ్హుడ్ ఇంకా పండ ఇష్ట ఇంకా మస్తు అలా డాన్సింగ్ పండ ఆ మూమెంట్ ఎక్స్ప్రెషన్స్ పూర ఇష్ట ఇంకా ಹೆಂಗೆ ರಿಯಲಿ ಶಾಕ್ ಆಗುಂಡು ಮಾಧುರಿ ದೀಕ್ಷಿತ್ ಇಮ್ಯಾಜಿನ್ ಮಂತೆ ಬೈ ಚೈಲ್ಡ್ಹುಡ್ ಪನಂದಲ್ಲ ಮೇರೆ ಮಾಧುರಿ ದೀಕ್ಷಿತ್ ಅಂಚೆನಲ್ಲ ಚೈಲ್ಡ್ಹುಡ್ ಅಂದಂದಿ ಬೈ ಚೈಲ್ಡ್ಹುಡ್ ಬಟ್ ಆ ರೀತಿಯಲ್ಲಿ ಅವೇ ರೀತಿ ಡ್ಯಾನ್ಸ್ ಮಂತಂದುಲ್ಲರತ್ತೆ ಯಾನವೇನು ಪಡ್ನಿ ಎನಿವೆ ಈ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಗೋಸ್ಕರ ಈ ರೇತ್ ದಿನ ಪ್ರಿಪ್ರೇಷನ್ಸ್ ಮಂತಾರೆ ಎಂಚ ಮಂತಾರೆ ಯಾನ್ 1 week ಪ್ರಾಕ್ಟೀಸ್ ಮಾಡ್ತಂದುಲ್ಲ ಓಕೆ ಸೊ ಇಂಕ ಆಡಿಷನ್ ಆಕ್ಚುಲಿ ಇಂಕ ಡಾನ್ಸ್ ಮಮ್ಮಿ ಡಾನ್ಸ್ ಫಸ್ಟ್ ಸೀಸನ್ ವರ ಕೊರೋಡ ಅಂದಿತ್ತಿನ ಅಂಡ ಯಾನ್ ಆಂಧ್ರಡ್ ಇತ್ತೆ ಆ ಟೈಮಡ್ ಸೊ ಐಕೋಸ್ಕರ ಇಂಕ್ ಬಕ ಬಾಲೆಗ್ಲಾ ಸ್ಕೂಲಿಂಗ್ ಅವಲ ಒಂದಿತ್ತಂಡು ಸೊ ಇಂಕ್ ಬರ್ರೆ ಐಜಿ ಸೊ ಈ ಟೈಮಡ್ ಇಂಕೊಂಜಿ ಆಪರ್ಚುನಿಟೀಸ್ ಕಿನೆಕ್ ಮಸ್ತ್ ಖುಷಿ ಆನ್ ಸೊ ಒಂದೇಗೋಸ್ಕರ ಕೊರಿಯೋಗ್ರಫಿ ಟ್ರೈನಿಂಗ್ ದಾಲದ ತೊಂದರೆ ಏನ ಓನ್ ಹಸ್ಬೆಂಡ್ ರೋಷನ್ ಶೆಟ್ಟಿ ಓಕೆ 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 ಹೆಂಗೆ ಗುರ್ತೊಂಡಾರ್ನ ರೋಷನ್ ಶೆಟ್ಟಿ ಸೊ ಇರರ್ನ ವೈಫ್ ಓಕೆ ಸೊ ಹಸ್ಬೆಂಡೇ ಕೊರಿಯೋಗ್ರಾಫರ್ ಸೊ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬರಡಂದು ಯಾನ್ ಎಕ್ಸ್ಪೆಕ್ಟೇಷನ್ ಮನ್ಪೆ ಆಲ್ ದ ಬೆಸ್ಟ್ ಆಲ್ ದ ಬೆಸ್ಟ್ మసుకు మసుకు వింటర్లో బయట నేను జారి
music. Stop music. Thank you, Chetana. Thank you. ಹಾಯ್ ಚೇತನ. ಹಲೋ ಸರ್. ಎಂಚಲ್ಲ ಸೌಖ್ಯ. ಏತು ಒಂಜಿ ಇನ್ನೋಸೆಂಟ್ ಅದು ಬತ್ತಾರೆ ಇಟ್ನ ಬಗ್ಗೆ ಬಾತಾರೆ ಅನೇ ಬಾಮಿ ಬೇರೆ ದಾದ ನಲಿಪೇರಪ್ಪ ಸಡನ್ ಒಂಜಿ ಆ ಚೇಂಜರ್ ನಾಗವಲ್ಲಿ ನಂಚನೆ ಒಂಜಿ ರಡ್ ಸ್ಪ್ಲಿಟ್ ಪರ್ಸನಾಲಿಟಿ ಬರ್ತದೆ ಸಡನ್ ಚೇಂಜ್ ಕೂಡ ವಾಯ್ಬಕ್ಕ ಕೂಡ ಸಾಫ್ಟ್ ಪಾನ್ಲೆ ಸರ್ ವಾವ್ ಇರ್ನ ಇನ್ವಾಲ್ವ್ಮೆಂಟ್ ಇರ್ನ ಈ ಕೊರಿಯೋಗ್ರಫಿ ಏನು ಮಾಡ್ತೀನಿ ನನ್ನ ಹಸ್ಬೆಂಡ್ ರೋಷನ್ ಶೆಟ್ಟಿ ಬೈದಿರಾ ಬೈದೇರು. ಓ ಹಸ್ಬೆಂಡ್ ಪ್ಲೀಸ್ ಸ್ಟೇಜಿಗೆ ಬಲೆ ಸರ್ ಸೂಪರ್ ಸರ್ ಸೂಪರ್ ಥ್ಯಾಂಕ್ ಯು ಸರ್. ಹೆಚ್ಚಿನ ಕೊರಿಯೋಗ್ರಫಿ ಮಾಡ್ತಾರೆ ಸೊ ಈರ್ ಬೈದೊಡಿತೀನಿ ಎಂಕಲ್ ನಾನು ನೆಕ್ಸ್ಟ್ ಡಾನ್ಸ್ ಡಾನ್ಸ್ ದಿಂದ ಬರ್ಪಾರ ಆಲ್ 2 years ಬ್ಯಾಕ್ ಬಂದಿದ್ದೆ ನಾನು ಬೆಸ್ಟ್ ದೀಸ್ ರೆಡ್ಡಿತ್ತು ಒಂದು ನೆಕ್ಸ್ಟ್ ದಿಂದ ನೆಕ್ಸ್ಟ್ ಎಂಕಲ್ ಪ್ಲಾನ್ ಮಾಡ್ಬೇಕು ಡೆಫಿನೆಟ್ಲಿ ವಿಲ್ ಥಿಂಕ್ ಆನ್ ಇಟ್ ತುಕ ಒಂಜಿ ಎಡ್ಡೆ ಟೈಮ್ ಬತ್ತನ್ ಡೆಫಿನೆಟ್ಲಿ ಡಾನ್ಸ್ ಡ್ಯಾಡಿ ಡಾನ್ಸ್ಲ ಬರು ಓಕೆ ಎಸ್ ಓಕೆ ಪರ್ಫಾರ್ಮೆನ್ಸ್ ವೈಸ್ ಸರ್ ಭಾರಿ ಶೋಕದ ಕೊರಿಯೋಗ್ರಫಿ ಮಾಡ್ತದ ಸರ್. ಥ್ಯಾಂಕ್ ಯು ಸರ್. ಅದನ್ನ ಬಾಡಿಗೆ ಸೂಟ್ ಆಗೊಂದಿತ್ತು ನೀರು ಇದಾದ ಮಾಡ್ತಾರೆ ಇರ್ನ ಸ್ಟೈಲ್ ಇರ್ದಿಲ್ಲ ಅರ್ನ ಬಾಡಿ ಲ್ಯಾಂಗ್ವೇಜಿಗೆ ಎಂಚಿನ ಸೂಟ್ ಹಾಕೊಂಡು ಏತ್ ಗ್ರೇಸ್ಫುಲ್ ಆದ ಮಲ್ಪೋಲಿ ರೋಷನ್ ಈರೇ ಕೊರಿಯೋಗ್ರಾಫ್ ಮಂದೆ ಏನೋ ಸಿಸ್ಟರ್ ಲೋಲೆ ಲೈಕ್ ಓಕೆ ಸೊ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಒಟ್ಟಿಗೆ ಒಂಜಿ ರೆಡ್ ಸ್ಟೆಪ್ ತೋರಿಸ್ಬೋರ ಓಕೆ ಸೊ ಲೆಟ್ಸ್ ಹ್ಯಾವ್ ದ ಮ್ಯೂಸಿಕ್ ಸೊ ಒಂದು ಡಾನ್ಸ್ ಮಮ್ಮಿ ಡಾನ್ಸ್ ಡ್ಯಾಡಿ ಡಾನ್ಸ್ಲ ಆಡಿಷನ್ ಒಟ್ಟಿಗೆ ಆವೊಂದುಂಡು ಸೊ ಫ್ಯೂಚರ್ಗೆ ಇತ್ತೇನೆ ಆಡಿಷನ್ಸ್ ಆವೊಂದುಂಡು ರೆಡಿ ಸೂಪರ್ ಪರ್ಫಾರ್ಮೆನ್ಸ್ ಅಂತಲ್ಲ ಓಕೆ ಸೊ ಎಂಕಂತೂ ಭಾರಿ ಇಷ್ಟ ಪರ್ಫಾರ್ಮೆನ್ಸ್ ಭಾರಿ ಗ್ರೇಸ್ಫುಲ್ ಭಾರಿ ಎನರ್ಜಿ ಎಕ್ಸ್ಪ್ರೆಷನ್ ಒಂಜಿ ಡಾನ್ಸ್ ದಾದ ಪೂರ ಬೋಡು ಅವು ಪೂರ ಇರ್ನ ಡಾನ್ಸ್ ಇರ್ತದೆ ಓಕೆ ಸೂರಜ್ ಸರ್ ದಾದ ಪನ್ಪೇರ್ತಕ ನಮಸ್ತೆ ನಮಸ್ತೆ ಸರ್. ಖುಷಿ ಅಂಡು ಇರ್ನ ಹಸ್ಬೆಂಡ್ಲ ಇರ್ಲೊಟ್ಟಿಗೆ ಡಾನ್ಸ್ ಮಾಡ್ನತ್ತದು ಆ್ಯಂಡ್ ಇಟ್ಸ್ ಎ ವಂಡರ್ಫುಲ್ ಮೂಮೆಂಟ್ ನಿಕ್ಲೆಗ್ಲ ಆ್ಯಂಡ್ ಇರ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಪನ್ನೋಡಂದಾಂಡ ಇರಡೊಂಜಿ ಎಡ್ಡೆ ಎನರ್ಜಿ ಉಂಡು ಎಂಕ್ ರಪ್ಪ ಲಾಸ್ಟ್ ಸೀಸನ್ಗೆ ಒಂಜಿ ಕಂಟೆಸ್ಟೆಂಟ್ ಬೈದಿತ್ತೀರ ಆದ್ರೆ ತೆಲುಗು ಫಿಲ್ಮ್ ಇಂಡಸ್ಟ್ರಿ ತಮಿಳ್ ಫಿಲ್ಮ್ ಇಂಡಸ್ಟ್ರಿ ದಾನ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ಆರ್ಲ ಇಂಚಿನ ಡಾನ್ಸ್ ಮಂದಿತ್ತಾರೆ ವೆರಿ ಗುಡ್ ಆ್ಯಂಡ್ ಗ್ರೇಸ್ ಉಂಡು ಎನರ್ಜಿ ಉಂಡು ಎಕ್ಸ್ಪ್ರೆಷನ್ ಉಂಡು ಒಂದು ಮೈನ್ ಬೋರ್ಡ್ ಇತ್ತೀನಿ ಡಾನ್ಸಿಗೆ ಅವು ಮೂಜುಲುಂಡು ಸೊ ಫಾರ್ ಮೀ ಆ್ಯಂಡ್ ಫಾರ್ ಪ್ರಮೋದ್ ಇಟ್ ಈಸ್ ಆನ್ golden Thank you so much, sir. So definitely bale irna golden medal indotale welcome to Dance Mommy Dance season 6 Dance Mommy Dance Dance Mommy Dance Dance Mommy Dance Namaste Namaste irna introduction korle irol pad baidar irna pudar ಪುದರ್ ಅವಿನ್ಯ ಪಂದ್ ಮರುಳಿ ಹಿಡ್ದು ಬೈದೀನಿ ಓಕೆ ಎಂಚ ಗೊತ್ತಾನ್ ಡಾನ್ಸ್ ಮಾಮಿ ಡಾನ್ಸ್ ಸೀಸನ್ 6 ಅಮ್ಮ ಎಂಕು ಮನ ವಾಟ್ಸಪ್ ಕಡಪುಡ್ ದಿತ್ತೇರು ಓಕೆ ಇರ್ನ ಅಮ್ಮ ಎನ್ನ ಅಮ್ಮ ಓಕೆ ಸೊ ಅಂಚ ಗೊತ್ತಾಡ ಎಂಕ್ ಓಕೆ ಫೈನ್ ಏತ್ ದಿನ ಇಂಚ ಪ್ರಾಕ್ಟೀಸ್ ಮಂತೊಂದುಲ್ಲ ಈ ಆಡಿಷನ್ಗೋಸ್ಕರ ಇನ್ನೇ ಪ್ರಾಕ್ಟೀಸ್ ಮಂತ್ ಇನ್ನೇ ಬರ್ತೀನಿ ಭಯಂಕರ ಈರ್ ನಮ್ಮ ಫಾಸ್ಟ್ ಫುಡ್ ದಕ್ಕನ ಅಂಡ್ ರಪ್ಪ ಅಪ್ಪಗನೆ ಪ್ರಿಪ್ರೇಷನ್ ಅಪ್ಪಗನೆ ತಿನ್ಪನ್ ಸೊ ಇನಿಯೇ ಕಲ್ತದು ಇನಿಯೇ ಬೈದಾರೆ ಆಡಿಷನ್ಸ್ ಫಸ್ಟ್ ಆಫ್ ಆಲ್ ಇನ್ನ ಕಾನ್ಫಿಡೆನ್ಸ್ ನಾನು ಮೆಚ್ಚುವೆ ಆ್ಯಂಡ್ ಇಸ್ ಇರೆಗೆ ಕಾನ್ಫಿಡೆಂಟ್ ಉಂಡ ಇನ್ನು ಎಡ್ಡೆನ್ನ ಕೊರ್ಪೆ ಬೆಸ್ಟ್ ಕೊರ್ಪೆ ಅಂದ ಉಂಡು ಸರ್ ಓಕೆ ಆತಿತ್ತನ ಹಿಂಗೆ ಮಸ್ತ್ ಖುಷಿ ಆಲ್ ದ ಬೆಸ್ಟ್ ಲೆಟ್ ಸಿ ಓಕೆ ಗುಡ್ ಲಕ್ मेरा झुमका उठा के लाया यार वे जो गिरा था बरेली के बाजार में मैं तो ठुमका लगा के शर्मा गई बोली घूम कर बता दे
அம்சமா அழகா ஒரு பொண்ண பார்த்த உடனே பஞ்சரான ஆமாப்பா அம்சமா அழகா ஒரு பொண்ண பார்த்த உடனே பஞ்சரான அது கண்ணா இல்ல கரண்டா கன்ஃபியூசன் அவ அழக பத்தி பாட இல்ல எஜுகேஷன் என் மனசு இனி உனக்கு ஒரு பிளே ஸ்டேஷன் நீ இருக்கு இடம் எனக்கு ஒரு ஹில் ஸ்டேஷன் குட் வைப்ரேஷன் ஒரு சென்சேஷன் நீ வேணும் பண்ண போற டெலிடேஷன் ಅವಿನ್ಯ ಬಾರಿ ಒಂಜಿ ಪೊರ್ಲುದ ಬಾರಿ ಒಂಜಿ ಯುನೀಕ್ ಪುದರ್ ಆಯ್ತಾ ಮೀನಿಂಗ್ ದಾದಂದು ಒಂಜಿ ಎಂಕ್ಲೆಗ್ ಕೇನೋಲ್ಯಾ ಸಿಂಬಲ್ ಬಂದ್ ಪೂರ ಸಿಂಪಲ್ ಅವಿನ್ಯ ಮಸ್ತ್ ಸಿಂಪಲ್ ಸಿಂಬಲ್ ಓ ಸಿಂಬಲ್ ಇನ್ ಪರ್ಫಾರ್ಮೆನ್ಸ್ ವೆರಿ ನೀಟ್ ಕೊರಿಯೋಗ್ರಫಿ ವೆರಿ ನೀಟ್ ಒಂಜಿ ಮಸ್ತ್ ಎಫರ್ಟ್ ಪಾಡಂದೆ ಕೊರಿಯೋಗ್ರಫಿಡ್ ಇರ್ನ ಎಂಕ್ಲೆಗ್ ಒಂಜಿ ಡಾನ್ಸ್ ಮೇರೆ ಇಂಚಿಂತಾನೆ ಒಂಜಿ ಡಾನ್ಸರ್ ಅಂದು ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ನಾರ್ದು ಬರ್ತದೆ ಯು ಆರ್ ಎ ವೆರಿ ಗುಡ್ ಡಾನ್ಸರ್ ಥ್ಯಾಂಕ್ ಯು ಸರ್ ಸೊ ಇರ್ನ ಎಕ್ಸ್ಪ್ರೆಷನ್ ಆವಡ್ ಇರ್ನ ಎನರ್ಜಿ ಆವಡ್ ಇನ್ನ ಫಿನಿಶಿಂಗ್ ಆವಡ್ ಇನ್ನ ರಿದಮ್ ಸೆನ್ಸ್ ಆವಡ್ ಇಂಕ್ ಬಾರಿ ಖುಷಿ ಅನ್ ಕೊರಿಯೋಗ್ರಫಿ ಮಾತ್ರ ಅವೇ ಇರ್ ಪಂಡಿನ ಅಂಚನೆ ಇನಿ ಕಲ್ತೀನಿ ಬಂಡರೆ ಕೊರಿಯೋಗ್ರಫಿಗೆ ಇರ್ ಒಂಜಿ ವೇಳೆ ನೆಕ್ಸ್ಟ್ ರೌಂಡ್ ಇರ್ ಸಿಲೆಕ್ಟ್ ಆದ ಕೆಲವದ ರಿಪೀಟೆಡ್ ಸ್ಟೆಪ್ಸ್ ಇರ್ ಆ ನಚ್ಚಲೆ ಅವು ಇರೆಗೆ ಏತ್ ಸಲ ಬರ್ತನೆ ಇರ್ ಅವೇ ಸ್ಟೆಪ್ಸ್ ಅನ್ನು ಪಾಡ್ಯಾರ ಐನೊಂಜಿ ಇರು ಅವಾಯ್ಡ್ ಮಲ್ಪೋಡು ಒಂಜಿ ವೇಳೆ ಇರ್ ನೆಕ್ಸ್ಟ್ ರೌಂಡ್ ಪಾಡ ಕೊರಿಯೋಗ್ರಫಿದ ಮಿತ್ ಇರ್ ಡೆಫಿನೆಟ್ಲಿ ಇರ್ ವರ್ಕ್ ಮಲ್ಪೋಡು ಓಕೆನಾ ಸೊ ನೆಕ್ಸ್ಟ್ ಒಂಜಿ ವೇಳೆ ಸಿಲೆಕ್ಟ್ ಆಂಡ ದಾದಪುರ ಪಂಡ ಐನ್ ಪೂರ ನೆನಪಿದ ಇರ್ನ ಬೆಸ್ಟ್ ಕೊರೋಡು ಓಕೆನಾ ಇನ್ ಮೈ ಸೈಡ್ ಐ ವಿಲ್ ಸೇ ಎಸ್ ಥ್ಯಾಂಕ್ ಯು ಸರ್ ಹಾಯ್ ಅವಿನ್ಯ ಹಾಯ್ ಸರ್ ಯಾಂಕೇನು ಲೇ ದಾಯಿ ಒಂಜಿ ದಿನಟ್ಟು ಕೊರಿಯೋಗ್ರಫಿ ಇರೆಗ್ ಡ್ಯಾನ್ಸ್ ಮಾಮಿ ಡ್ಯಾನ್ಸ್ ಬಗ್ಗೆ ಗೊತ್ತಾಯಿನ್ ಲೇಟಾ ಅಥವಾ ದಾದ ರೀಸನ್ ಗೊತ್ತಾದ ಮಸ್ಸ ದಿನ ಆಂಡ್ ಓಕೆ ಪಂಡ ಕೈ ಒಂದು ಫ್ರಾಕ್ಚರ್ ಆದಿತ್ತು ಸೊ ಎಂ ಬರ್ಪುಜರ ಪಂದಿತ್ತು ಸರ್ಡ ಓಕೆ ಇನಿ ಎಂಚ ಅವು ಜೋಶ್ ತೆಕಂಡ್ ಪೋಯಿ ಮನ್ಪುಗ ಅಂದ್ ಇದ್ ದಿನ ಇರ ಡ್ರಾಪ್ ಮನ್ಪ್ ನೆಟ್ಟಿತ್ತರ್ ಪೊಪ್ಪಮ್ಮ ಅವಕ್ಕೆ ಹಸ್ಬೆಂಡ್ ಸಪೋರ್ಟ್ ಉಡ್ ಸರ್ ಓಕೆ ಸೊ ಫ್ಯಾಮಿಲಿ ಸಪೋರ್ಟ್ ಇತ್ನ ದಾಲ ಮನ್ಪೊಲ್ಲಿ ಅಂದ್ ಇರ್ ಪ್ರೂವ್ ಅಂತಾರಿನಿ ಸೂಪರ್ ಆ್ಯಂಡ್ ಕಮಿಂಗ್ ಟು ಯುವರ್ ಪರ್ಫಾರ್ಮೆನ್ಸ್ ದಾದ ಪಂಡ ಲಾಸ್ಟ್ ಮಿನಿಟ್ಗೆ ಇರು ಪರ್ಫಾರ್ಮೆನ್ಸ್ ರೆಡಿ ಮಂತ್ ಬತ್ತಡಲ್ಲ ಸ್ಟೇಜ್ ಇಡ್ ಮಸ್ತ್ ಕಾನ್ಫಿಡೆನ್ಸ್ ಆದಿರು ಡ್ಯಾನ್ಸ್ ಮಂತಾರ ಅವು ಇರ್ನ ಪ್ಲಸ್ ಪಾಯಿಂಟ್ ಒಂಜಿ ಡ್ಯಾನ್ಸರ್ ವಾ ಮೂಮೆಂಟ್ ಇಡ್ಲ ಡ್ಯಾನ್ಸ್ ಮನ್ಪ ರೆಡಿ ಇಪ್ಪೋಡು ಸೊ ಆ ಜೋಶ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಆ್ಯಂಡ್ ಲೇಟ್ ಆಂಡ್ ಬನ್ನಾಗ ಮಾತ ಲಾಸ್ಟ್ ಪ್ರಿಪ್ರೇಷನ್ ಮಾತ ಇತ್ತನಲ್ಲ ಡ್ಯಾನ್ಸ್ ಇಡ್ ಇರ್ ಟಯರ್ಡ್ನೆಸ್ ಆವಡು ಅತ್ ಇರ್ ಲಾಸ್ಟ್ ಮಿನಿಟ್ ಕಲ್ತಿನ ಒಂಜಿ ಚೂರ್ಲ ಇರ್ ಗೊತ್ತಾಯಿರ ಬುಡ್ಜಲ್ ಬಟ್ ಕೊರಿಯೋಗ್ರಫಿ ವೈಸ್ ನಲ್ಲ ಬೆಟರ್ ಆತಲ್ಲಿ ಈ ಡ್ಯಾನ್ಸ್ ಸ್ಟೇಜ್ ಯೂಸೇಜ್ ಆವಡು ಅತ್ ಕೊರಿಯೋಗ್ರಫಿ ಆವಡು ಸ್ಟೆಪ್ಸ್ ಆವಡು ನಲ್ಲ ಒಂಚೂರು ಎಡ್ಡ ರೀತಿ ಕನೋಲಿ ಬಟ್ ಇಡ್ಡ ಒಂಜಿ ಎಡ್ಡ ಡ್ಯಾನ್ಸರ್ ಉಲೈಡ್ ಅವು ನಲ್ಲ ಎಡ್ಡ ಟ್ರೈನಿಂಗ್ ತೊಂಡು ಇರ ಎಡ್ಡ ಡ್ಯಾನ್ಸರ್ ಆದ ಪಿದೈ ಬರಲಿ ಆ್ಯಂಡ್ ಇರ್ನ ಈ ಎಫರ್ಟ್ಗೆ my side also yes and you are selected for Dance Mommy Dance season 6 congratulations This program is brought to you by Sun Premium Refined Sunflower Oil. Powered by Citadel Developers and Amrit Noni. ಆರೋಗ್ಯದ ಭರವಸೆ. Co-sponsored by ಜನಪ್ರಿಯ ರೈಸ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಸತ್ಯನಾಥ್ ಸ್ಟೋರ್ಸ್, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬ್ಯಾಂಗ್ಳೂರ್, ಅರುಣಾ ಮಸಾಲಾ, ಟೇಸ್ಟ್ ಅಂಡ್ ಟ್ರಸ್ಟ್ ಸಿನ್ಸ್ 1980, ಮೆಕ್ಕಾಯ್, a promise of happiness, ಮಾನಸ ಅಮ್ಯೂಸ್ಮೆಂಟ್ ಪಾರ್ಕ್, KT ಸ್ಪೆಷಾಲಿಟಿ, ಭಾರ್ಗವ್ ಎಂಟರ್ಪ್ರೈಸಸ್, ದ ರೇಮಂಡ್ ಶಾಪ್, ಬರ್ತ್ ಬಿಯಾಂಡ್, ಯೂನಿಟಿ ಹಾಸ್ಪಿಟಲ್, ಬೇಬಿ ಕಾಪ್ ಪ್ರವಾಹಿ ಕ್ವಾಡ್, ಮೇಕಪ್ ಪಾರ್ಟ್ನರ್, B+, ವಾರ್ಡ್ರೋಬ್ ಪಾರ್ಟ್ನರ್, ಕಾಸ್ಟ್ಯೂಮ್